ಹಲೋ ನಮಸ್ಕಾರ. ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಈ ಕಾರ್ಯಕ್ರಮ ನಿಗ್ಲೇನು ಮಾತಾಡಲ್ಲ ಯಾನ್ ಮೋಕೆಡ್ ಎತ್ಕೊಂಡಿಲ್ಲ ಯಾನ್ ನಿಗ್ಲ ವಿಜೆ ವಿನಿತ್. ಸೊ ದ ಅಲ್ಟಿಮೇಟ್ ಕಾಮಿಡಿ ಶೋ 2020 ನೆತ್ತ ಸೀಸನ್ 2 ಸ್ಟಾರ್ಟ್ ಆತನು. ಸೊ ಇತ್ತೆ ನಮ್ಮ ಜಡ್ಜ್ಮೆಂಟ್ ರೌಂಡ್ ಆವೊಂದುಂಡು. ಸೊ ಏರ್ ಪ್ರೀಮಿಯರ್ ಗೊಬ್ಬುವೇರು ಏರ್ ಪ್ರೀಮಿಯರ್ ಗೊಬ್ಬುಜೇರು ಪನ್ಪುನ ಒಂಜಿ ಡಿಸ್ಕಷನ್ ನಮ್ಮ ಮಾತ ಸೇರ್ದ. ಸೊ ಅಂಚಾದ ಬೇತೆ ಬೇತೆ ಟೀಮ್ದ ಆಡಿಷನ್ಸ್ ಮಾತ ನಮ್ಮ ತೂವೊಂದುಲ್ಲ. ಸೊ ಅಂಚಾದ ನಮ್ಮೊಟ್ಟಿಗೆ ಆಡಿಷನ್ಸ್ ಮಾತ ಜಡ್ಜ್ ಮಲ್ಪೇರ ನಮ್ಮ ಎರಡು ಜಡ್ಜ್ ಉಲ್ಲೇರು. ಸೊ ಮೈಮ್ ರಾಮದಾಸ್ ಸರ್ ಅರೆನ್ ಬಾರಿ ಯಾನ್ ಮೋಕೆಡ್ ಎತ್ಕೊಂಡಿಲ್ಲ. ಅಂಚನೆ ಶಶಿರಾಜ್ ರಾವ್ ಕಾವೂರ್ ಅರೆನ್ಲ ಯಾನ್ ಬಾರಿ ಮೋಕೆಡ್ ಎತ್ಕೊಂಡಿಲ್ಲ. ಸೊ ನಮ್ಮ ರಡ್ಡು ಎಪಿಸೋಡ್ ದುಮ್ಮು ತೂಣುಂದಾಂಡ ಆ ಮುಜಿ ಆಜಿ ಟೀಮ್ ರಡ್ಡು ಟೀಮ್ ಉಲಾಯ್ ಬೈದನು. ಸೊ ಇನ್ನಿಲ್ಲ ನಮ್ಮ ಮೂಜಿ ಟೀಮ್ ತು ಎರಲ್ಲ. ಓಕೆ ದಲ್ಲ ನಮ್ಮ ಕಾಮಿಡಿ ಮಲ್ತ ಸ್ಟಾರ್ಟ್ ಮಲ್ಪಗಾನೆ ಸರ್ ಕಾಮಿಡಿ ಅಂಚಾರ ಸರ್ ನಮ್ಮ ಟೀಮ್ ದಾನೆ ಕಾಮಿಡಿ ತೂಕ ಬೋಡಿ ಗ್ಯಾನಿಂಗ್ ಎನ್ನ ಗೈಡ್ ದಾದ ನನ್ನ ಮಲ್ಪವನ್ ಆಕ್ಚುಲಿ ನಮ್ಮ ಪ್ರೀಮಿಯರ್ ರೌಂಡ್ಸ್ ಮತ್ತೆ ಪೋಂಡ್ ಒಂದಾಣ ಲಾಸ್ಟ್ ಟೈಮ್ ದ ಅಲ್ಪಣ್ಣ ಬಾರಿ ಜಾಲಿ ಯಾವಂದಿತ್ತು ಸರ್ ಇತ್ತ ಮಲ್ಲ ಮೂಲ್ ಕುಲೋ ಒಂದೊಂಜಿ ಕಟ್ಪಾಡ್ಲಕ್ಕ ಹಾಪು ನಾವು ದಾದಾನ್ ಬಾರಿ ಉತ್ತರ ಇಜ್ಜಂದಿನ ಅಂಚನ ಕ್ವಶನ್ ಸರ್ ಆಡಿಯನ್ಸ್ ಪನ್ಪೆರೈತೆ ಹೊರ ಸುರು ಮನ್ಪುಲೆ ಅಂಚತ್ತೆ ಬಂದ ಕಟ್ಪಾಡ್ಲಾಗ ಚೂರು ಪಾತ್ರ ಬಂಗ ಇಜಿನಲ್ಲ ಕಟ್ಪಾಡ್ಲಾಗ ಎಸ್ ಪೈ ಓಕೆ ಸರ್ ಏನಿತ್ತ ಮೂಜಿ ಟೀಮ್ ನಮ್ಮ ಫಸ್ಟ್ ದ ಟೀಮ್ ರಾಜಶ್ರೀ ಕುಡ್ಲಾ ಪನ್ಪನ ಒಂಜಿ ಟೀಮ್ ದ ಪರ್ಫಾರ್ಮೆನ್ಸ್ ತೂವೊಂದುಲ್ಲ. ಸೊ ಇತ್ತೆ ರಾಜಶ್ರೀ ಕುಡ್ಲಾ ಮೊಕಲ ಟೀಮ್ ಕ್ಯಾಪ್ಟನ್ ಬತ್ತದ ಸರ್ ಜಿತೇಶ್ ಕುಮಾರ್ ಉಳಿಯನ್ ಮೋಸ್ಟ್ಲಿ ಪೊಳಲಿದ ಟೀಮ್ ಸರ್ ಪೊಳಲಿದ ಅಲ್ಪಾಡ್ದು. ಸೊ ಆರ್ಟಿಸ್ಟ್ ಬತ್ತದ ಜಿತೇಶ್ ಕುಮಾರ್ ಉಳಿಯ, ಪೃಥ್ವಿನ್ ಪೊಡಾಲಿ ಅಂಚನೆ ಪುಷ್ಪರಾಜ್ ಪೊಡಾಲಿ, ದೇವರಾಜ್ ಎಡಪದವ್ ಐಟ್ ಬೊಕ ಮ್ಯೂಸಿಕ್ ನಿಶಾಲ್ ಉಲ್ಲೇರ್. ಸೊ ಹೆಚ್ಚಿನ ಅಂಶ ಈ ಟೀಮ್ CPL ದ ನಮ್ಮ ಫಸ್ಟ್ ಸೀಸನ್ ಆಡಿಷನ್ ಬೈದ್ ನಾನು ಗೊತ್ತು ಜಿ ಲೆಟ್ ಸಿ ದಾದಾಪುಣ ಬಂದು. ಓಕೆ ಸೊ ಇತ್ತೆ ನಿಕುಲ್ ತುಯ್ಯಾರ್ ಎಲ್ಲಾರು. ಸೊ ರಾಜಶ್ರೀ ಕುಡ್ಲಾ ಮೊಕಲ್ನ ಆಡಿಷನ್ ಪರ್ಫಾರ್ಮೆನ್ಸ್ ನಮ್ಮ ತೂದ್ ಬರ್ಕ ಕಂದನಮೆ ಸರಿ ಕಂದನಮೆ ಕೊರು ಬೇಗ ಕೊರು ಸರಿ నేను ತೊಟ್ಟಿಡ್ಕಂಡ್ರೆ ಪೂಜ ಮಾರೆ ಎಂಚಿನ ಅವಸ್ಥೆ ಮಾರ ನಿಖಿಲ್ ಮೀನ್ ಮಾರ್ನಾಕ್ಲೇನ್ ಪೂರ ಡಾಕ್ಟರ್ ಮಾಲ್ತಂಡ ಇಂಚೇನೆ ನಾಯಿ ಬತ್ತುನಾಗ್ಲೇನ್ ಕಂಪೌಂಡರ್ ಮಾತನ ಇಂಚೇನೆ ಆಪಿ ಹಲೋ ಎತ್ತಾರಮ್ಮ ಎತ್ತಾರ ನಿಗಳು ಯಾನು ಬಣ್ಣ ಬೇಲೆ ಒಂಜಾಲ ಸರಿಕಟ್ಟು ಮಲ್ಲರ ನಿಗಳು ಅವಳು ಜನ ಬಂದಾಗ ನಿಗುಲು ಅವಳು ಅಡಿಪೋಡು ಗೊತ್ತಾನದ ಹಾಂ ಸಮ ತೂದು ಪಾಡು ಸಮ ಪಾಡು ದಿವ್ಯಾನ್ ಒಂದು ನಿಮಿಷ. ಹಲೋ ಪಾಡ್ಯಾರಮ್ಮ ಪಾಡ್ಯಾರ నల్ల పాదు జరా నీకెలా పునగా పుణ్యమే రెడ్డర్ గంట నల్ల నువ్వు జరా నిఖిలని పాతో నేను క్యాటరింగ్ వయసు ఉంది ఎత్త మారే ఇంకా ఆకుడు ಕ್ಯಾಟ್ರಿಂಗ್ ಕ್ಯಾಟರಿಂಗ್ ದೇ ಎಂಚಿನ ಅವಸ್ಥೆ ಮಾರಿ ನಿಖಿಲ ಕ್ಯಾಟರಿಂಗ್ ಬೇರೆ ಅಂತಾರೆ ಮೂವಿಲ್ಲ ನೈನ್ ಮರೆ ಅವತ್ತು ಅಂಚಿಂಚಿ ತೂತು ಪಾಡ್ಲ ಅಂಡ್ರಿ ಆ ಉಪ್ಪು ఒక పాట జరిగిండ్రు ಅವನು ಉಪ್ಪು ಅದು ಹತ್ತಿ ದೇ ಡಾಕ್ಟರ್ ఏడు కేన్ రెత్తు మురందించి దాదా గుర్తుండే ఇది పొన్నులు 20 వర్షాలు పెద్దండేనా అత 30 వర్షాలు పెద్దండేనా 20 ವರ್ಷದ పెద్దన లెడ్డని 30 ವರ್ಷದ పెద్దన లెడ్డని ఆన మద్మే బక్క వద్దిన భారీ అట్టే అవులందు హతి డాక్టర్ ఇంకొంచెం సమస్య ఉండు ఇంకు జత్తి లక్కనే నిదారు బుజ్జి ప్రధాన నైకు అయితే తాలజ్జి ఈ 16 ಗಂಟೆ ರಾತ್ರಿಗೆ ದುಂಬುಡು 16 ರಾತ್ರಿ ಇರ್ನ ಅಮ್ಮಲ್ತೆ ದುಂಬು ಆಸದಾಂತಿನ ನಿಖಿಲ ಆರೋಗ್ಯಕರ ಅದು ಉಪ್ಪೊಡ್ನಂಡ ನಿಖಿಲುಂಡತ ನಿಖಿಲ್ನ ಬೊಚ್ಚಂದ ಬುಜ್ಜಿ ಓಲೋ ಪೆರವಲ್ಲಿ ನಿಖಿಲಿಗೆ ಹೇ ಹೆಂಗೆ ಬೊಚ್ಚಂದ ಬುದ್ಧಿ ದಾಲಜ್ಜಿ ಕುಶನ್ನ ಖಾಲಿ ಎಮ್ಮೆಲ್ಲ ನೀರ್ಲ ಬೊಚ್ಚಂದ ಬುದ್ಧಿ ದಾಲಿ ಹೋಗಿನ ಅವು ಹೊಡಿತೀನ ఒక బొచ్చంది నువ్వే బొచ్చన్న OCIBM సేవబర బర్చి ఎంగల కాలి కీపర్ నిఖిల్ ఈ నమ్మే చీపర్ ఉంది పండ పండ ఏ తింగోళ్ళు పోప బాస దంతిన పుర ఏరన్మే అలే అవి నీరు మరలేరు బిన్ ఏ పేషెಂಟ್ ನಗಲೆ ನೇಪಾಲ ಮರಲೆ ಬಂದ್ರೆ ಅಲ್ಲಿ ಆಗಲಿ ಇಡೇ ಬತ್ತಿನಟ್ಟ ಸರಿ ಇಪ್ಪು ಬೊಕ್ಕ ಬೊಕ್ಕಾಗ್ಲೇ ಮರ ಬತ್ತು ಡಾಕ್ಟರ್ ರೆಡಿ ಉಂಟು రెడీండా ಹಾಯ್ ಬ್ರೋ ಒಬ್ಬರ ಯಾನ್ ಬಂಡ ಎಡ್ಡ ತೊಜ್ಜಾನ ಅಂಚತ್ತಿ ಬ್ರೋ ಪಡ್ಡ ಇಂಗ್ಲಿಷ್ ನನ್ನೇಂದು ಇತ್ತ ಮಾತಾಡಲ್ಲ ಅಂಚನೆ ಆಯ್ತಲ್ಲ ಇಪ್ಪು ಯಾನು ಒಳ ಒಡುಪು ನಿನ್ನ ಏ ಕಂದನ ಚೀಟಿ ತೆಪ್ಪುತ್ಕ ಚೀಟಿ ತೆಪ್ಪರ ಯಾರಂಜ ಗಿಲಿಯ ಅವು ಹತ್ತು ಮೇ ಮರ್ದ ಚೀಟಿ ತೆಪ್ಪ ಓಹೋ ಮರ್ದ ಚೀಟಿ ಕಂದೆ ಕಂದೆ ಡಾಕ್ಟರ್ ದಾದಂತ ಹೆಂಗ್ ಕಂದೆ ಏಜು ಮುಗ್ಲೆ ಪಂಡ ಅರ್ಥ ಪಣ ಮಾಡ ತೂಲ ಶುಗರ್ ನಲ್ಪ ಓ ದೇವ ತುಕೆ ಇಂದೆ ಇನಿ ಶೇಖರ 41 ಬರೀತೀವಿ ಶುಗರ್ 4ಗೆ
ಅವೆಲ್ಲ ಕುದರತ್ತೆ ಶೇಖರಿ ಡಾಕ್ಟರ್ ನೂದಕ್ಕೆ 30 ಹಿಂದೆ ಎತ್ತಂದೆ ಹತ್ತಿನಾಡು ಡಾಕ್ಟ್ರೆ ಇರ್ ಪಲ್ಲಕನೆ ಪೂರಾ ಜೆರಾಕ್ಸ್ ಮಂದ್ಗಂದ ಇಡೀ ಫುಲ್ಲು ಹೇ ಸೇಕು ಪಲ್ಲಗೆ ನಿನ್ನ ಮದ್ಮೆ ಬರ್ರೈಜಿಮೆ ಇಂದು ನಿನ್ನ ಮದ್ಮೆದ ಆಲ್ಬಮ್ ಅಂದ್ ಎನ್ನ ಮತ್ತೆ ಆಲ್ಬಮ್ ತುಕ ಎನ್ನ ಕೊಣ್ಣನ ಕೊಡದು ಜರ ನೇ ತುಲಿ ನೇ ಕಾಲ್ ಮೂಡ್ ಸೆಟ್ ಅದಕ್ಕೆ ನಮೆ ಪೊನ್ನಾಗ ಮಾಸೆಜ್ಜಡು ಕಾಲು ಎಲ್ವೆ ತೋಜುನು పొన్నాక మాసా చెత్తమే నిక్కు బాసెజ్జి అవ ఆయన ఎక్స్రే మారే ಓಕೆ ఆయన హార్ట్ ప్రాబ్లం ఆయన ఎక్స్రే దెబ్బరేదిని ಅನ್ನ ನೇ ಡಾಕ್ಟ್ರೆ ನೆಟ್ ದಾದ ಫಾಲ್ಟ್ ತೂದು ಮಾಡ್ಕೊರ వాల్ట్ దమ్మందు చీట్ పత్తమ్మా ಡಾಕ್ಟ್ರೆ ఓ మై గాడ్ ఓ షిట్ ಓ ಶಿಟ್ ఇదేదాదండి ಎನ್ನ ಅಲೆ ಮೂಲೆಮೆ ಒಂದು ನಿಮಿಷ ಅಲ್ಲ ಅಣ್ಣೋ ಎತ್ತಾರಮೆ ನಿಮ್ಮ ಅಣ್ಣು ಅಲೆ ಮೂಲೆಮೆ ನಿಗುಲೊಂದು ಬೇಲ ಅನ್ಬುಲಿ ತೇಲಿಕ್ಕೆ ಕಾಯಿ ಮುಂಚಿಲ್ಲ ಸೂಂಟಿಲ್ಲ ಭಾರತಲು ಹೊಟ್ಟೆ ಕೊರ್ಲಿ ನನ್ನ ಅಣ್ಣು ನಿಖಲೊಂಜಿ ಬೇಲೆ ಅಂಪುಲೆ ಅಲೆ ಸೈಯಡ್ ನಿನ್ನ ದನಿನ ಕೊಲೆ ಆಪು ನಿಡೆ ಬಲ್ಲೆಮ್ಮ ಪೂರ ನೇ ಡಾಕ್ಟ್ರೆ ಆಜನ ಅವಳು ಎಪ್ಪಡಿ ನೇ ನೆಟ್ ದಾದನ್ ಫಾಲ್ಟ್ ತುಲಿ ದಾದ ಸೈಯಡ್ ಮೇರೆ ಕರೆಕ್ಟ್ ಟೈಮ್ ಬೈದೇರಿ ಒಂಜಿ ಚೂರು ಲೇಟ್ ಆಪುಂಡಲ ದಾದಾತು ಯಾನ್ ಇಲ್ಲ ಬೋದ ದು ದಾದ ಇರ್ನ ಮನಸ್ಸು ಗಟ್ಟಿ ಅನ್ಬುಲಿ ಲೇ ದಾದ ಅದು ಆಟಡ್ ಹೊಟ್ಟೆ ಉಂಡಿಯ ಡಾಕ್ಟ್ರೆ ಓ ಈ ದಾಯಿಗೆ ಇದು ಇಂಪ್ರೆಷನ್ ಆವಂದಿಲ್ಲ ಇಂಪ್ರೆಷನ್ ಇಂಜ ಪೊಣ್ಣು ತೀರ ಇದೀನ ಡಿಪ್ರೆಷನ್ ಓಂಡಲ್ಲ ಆವಂದಿಲ್ಲ ಮಾರೆ ಈ ದಾಯಿ ಈ ಟೆನ್ಷನ್ ಇದಲ್ಲ ಅಂಜದ್ ಮಾಡ್ಬಿಡಿ ಯಾನು ಉಲ್ಲೆತ್ತ ಯಾನು ಉಲ್ಲೆ ನಮೆ ಆಟ ಅವಳು ಪುಣಮೆ ಬೊಗ ಇಂದ ಏ ಮೋಲು ಮೋಲು ಆಟ ಅವಳು ಪುಣೆ ಬೊಕ್ಕ ಮಂಡೆ ಸಮಾಜ ಆಟ ಪುಣ ಮೂಲಮ್ಮ ಮೂಲೆ ಹಾ ಮೂಲೆ ಧರ್ಮಗೆ ನೊಂಜ ಆಟನು ಓಡೆ ಮತ್ತ ಕೊನಪಾರ ಮಾರೆ ನಮೆ ದಾಲ ಬಂಡೆ ಚಾಲ್ ಬಜ್ಜಿ ಏತಾಯಿ ಕಾಪುನು ಆ ಒಟ್ಟಿಗೆ ಏತಾಪುನು ಮಲ್ಲಿ ಯಾನ್ ಕಾಸು ಕೊಡು ಯಾನ್ ಕಾಸು ಹೇ ಬುಲಿ ಬುಚ್ಚಿ ದಾಲ ಆಪುಜಿ ಹತ್ತು ಮೇ ಇದು ಆಟದ ಬೇನಂಡ ಸೀತಾಪುನ ಬಗಲೇ ಸೈಂಪುನ್ ಬೇ ಛೇ ಅವ್ ಟೆನ್ಷನ್ ಈ ಆ ಅಂಜನ ಇದಲ್ಲ ಟೆನ್ಷನ್ ಅಂಬೋಜಿ ಅವಿನ ಬಂದಮ್ಮ ಕೈ ಯಾನು ಉಲ್ಲೆತ್ತ ಟೆನ್ಷನ್ ಅಂಬೋಜಿ ಅವಿನ ಎಂಜ ಬಂದಮ್ಮ ಗತ ಇದು ಡಾಕ್ಟ್ರೆ ಒಂಜಿ ಕಮ್ಮಿಡದಲ್ಲ ಎಂಸಿಲ್ ಬಿನ್ ಪತ್ತದೇನ್ ಬಂದ್ ಮಲ್ಪೆರ ಒಂದ ಶೇಖರ ಓ. ಅವು ಎಂಸಿಲ್ ಬತ್ತಾರೆ ಹಾರ್ಟ್ ಹೊಟ್ಟೆ ನಮ್ಮ ಇಲ್ಲದ ಮಂಡೆ ಹತ್ತು ಈ ಮಂಡೆ ಚಾಲ್ ಬಜ್ಜಿ ಐಕ್ ಏತ್ ಕಾಸನ್ನ ಮಲ್ಲಿ ഞാൻ പാടുവേ అవుమే మనసు మల్లెత్తు ఈ కొరపే అండదే ఐకిదాల హంచిన ఖర్చు ఆపుజి ಏತಾವು 5 ಲಕ್ಷ ಆಪುಂಡು ಆತೆ ಅದು ಮಲ್ಲ ಹೊಟ್ಟೆನ ಯಾನೊಂಜಿ 100 ರೂಪಾಯಿ ದೊಲೆ ಅಂದಿ ನೀನು ಲೇಮರೆ ನೇ ಡಾಕ್ಟ್ರೆ ಎನ್ನ ಲಾಸ್ಟ್ ನಾಲ ಆಟದ ಹೊಟ್ಟೆ ಹರಿಂಕರ ತೋಡಿ ಈ ಬುರ್ಚಿ ಇಂಪ್ರೆಷನ್ ಅಪ್ಪ ಇದು ಎನ್ನ ಆಟದನ ಬೊಕ ಇಂದು ಎನ್ನ ಆಟದನೆ ಬೊಕ ಇಂದು ಎನ್ನ ಬ್ಯಾಕ್ ದತ್ತ ಕರ್ಮ ಮಾರೆ ಛೇ ಈರು ಇಲ್ಲದ ಬಜ್ಜಾಯಿ ಮಾಡ್ದೆ ಡಾಕ್ಟರ್ ಆತೀನಿ ಅಂದತೆ ಕರ್ಮ ಇಂದು ಬ್ಯಾಕದನ ಓ ರಾಮದೇವರ ಅಂದ ಈ ಆನಂದ ಅಪ್ಪೆದ ಮನಿ ಇಪ್ಪೆದ ಮನಿ ನಿನ್ನ ಮಾರ ಅಪೆದ ಮನ್ನಿ ಇಪ್ಪದ ಮಟ್ಟು ನರಟೊಂಜಿ ಕನಿತ ಹೊಜ್ಜೆರಿ ಮಲ್ಲತ್ತಮ್ಮ ಬಂದು ಬಂದನೆ ಬೇಸ್ ಆತು ಮಾರ ಕರ್ಮ ಇರ್ನ ನೇ ಈರು ಇಂದು ಜರಕ್ಸ್ ಪೇಪರ್ ಹೋಯ್ತ ಬಂತೀನಿ ಮಲ್ಲಿ ಯಾನ ಹಾಟದ ಮಂದಿರತ್ತಮ್ಮ ಓ ದೇವರೇ ಹೆಂಗ್ ಗಡಿಬಿಡಿ ಮಲ್ತೇವೆ ನೀ ಇಂದು ಆ ಮಿಷಿನ್ ಡೆಂಚೆ ಜಬ್ಬರೆ ಮಿಸಿನ ಸರ್ತ ಜೆತ್ತು ನಾನು ವೈತಾತಿಗೆ ಹೋಗ್ಕೊಂಡು ಛೇ ಯಾನ್ ಕಂಕಣ ചെയ്ದೀನಿ ಸೆಟ್ ಇದೆ ಡಾಕ್ಟ್ರೆ ಈ ಸತಿ ಏತ್ ಖರ್ಚಾನಲ್ಲ ಮಲ್ಲಜಿ ಕುಡೋರ ಕರೆಕ್ಟ್ ಜೆದ್ದು ಬರ್ಬೇನು ಆಯ ಕಂಕಣ ಜೆತ್ತದು ಮಿಷಿನ್ ನೀ ಪೋಪ ಏನಂತ ಅತ್ತೆ ಹಾಗೆ ಮೈ ಬರ್ಲೆ ಒಂದು ಹೆಂಗ್ ಇತ್ತೆ ಕಾರ್ ಬೇನ ಆಪುಂಡು ಬಂಜಿಲ ಒಂಜಿ ಕುರು ಬಂದು ಡಾಕ್ಟ್ರೆ ಐಕ್ ಆಪರೇಷನ್ ಅವಡನ್ನ ನಿಕ್ಲಿ ಇಂಚ ಮಂತನ ಆಪುಡ ಎಲ್ಲ ಕೂಡ ಬಂಜಿ ಬೇರೆ ತಿಕ್ಕಲ ಮೇಲೆ ಹಾಕು ನಿಕ್ಲಿ ರೆಡಿ ಆಪರೇಷನ್ ರೆಡಿ ದಾಲ ಹೆಂಗ್ ಎಲ್ಲಿ ಮರ್ಜಿನ ಆಪರೇಷನ್ ದಾಲ ಟೆನ್ಷನ್ ಟೆನ್ಷನ್ ಬಜಾ ದಾಲ ಟೆನ್ಷನ್ ಬಜಿ ಟೆನ್ಷನ್ ಬಜಿ ದಾಲ ದಾಲ ನಮ್ಮ ಪ್ಲಾನ್ ಕೊರ್ ಪ್ಲಾನ್ ಹಾ ಎಂಜಮ್ಮ ಪ್ಲಾನ್ ಆಪರೇಷನ್ ಪ್ಲಾನ್ ತಕಮ್ಮ ನಮ್ಮ ನಿಗುಲು ಪ್ಲಾನ್ ತೂದು ಎಂಚಿನ ಬಸ್ ಸ್ಟ್ಯಾಂಡ್ ಕಟ್ಟುನೆ ಹೆಚ್ಚಿನ ಮಾರಲ ಬಾತಿರ್ನಿ ನೆಟ್ ಕಾರ್ ಪಾರ್ಕಿಂಗ್ ಗೋಲ್ ಕಾರ್ ಬಾಕಿ ಎನ್ನ ತಿಗಲೇರಿ ಆಯ್ನ ತಿಗಲೇಡಿ ಒಯ್ತ ಪ್ಲಾನ್ ಕೊಡ್ತೀನಿ ಮೇ ಛೇ ಮುಕ್ಲೆ ಬರ್ಬಾತ ನಾವು ನಮ್ಮ ದುಗಣ ಬ್ಲೇಡ್ ಬ್ಲೇಡ್ ಇಂದ ದಾಲ ದಾಲ ಗೊತ್ತಾಗ ಸ್ಲೈಡ್ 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 ಡಾಕ್ಟ್ರೆ ಸ್ಲೈಡ್ ಸ್ಲೈಡ್ ಸಾವ್ ನಿನ್ನ ಸ್ಲೈಡ್ ನಾ ಸಾವ್ ನಿನ್ನ ಎನ್ನ ಕಾರ್ ಅವೇನ ಒಂದು ಅತ್ತಮೆ ಕಮ್ ಆನ್ ಥ್ಯಾಂಕ್ ಯು ಒಂದು ನೀರು ಕೊರು ಇದು ನೀರ್ದಾನೆ ಪರ್ನಿ ಓಲ್ ತೋರ್ನು ಬಂತು ಈಗಲೇ ನಂಬೇರ ಪೂಜ ನಿನ್ನ ಕಾಯ್ತಾರೆ ಬೈದ ದೇಹನ ಕಾರ್ ಬೇರೆ ಬಂತೀನಿ ಎನ್ನ ಬಂಜಿನ್ ತೆಗಿತು ತರದ ಮಾರ ಒಂಜಿ ಪಾತೆರ ಬಂದ್ಬೇಕೇನು ನಮ ಪೆದ್ದಿನ ಅಪ್ಪೆಗೆ ನಮ್ಮ ಎಂಚ ಪೆದ್ದಿನ ಅಪ್ಪೇನೆ ನಮ್ಮ ಎಂಚ ನಂಬೋನ ಅಂಚೆನೆ ನಮ್ಮ ಡಾಕ್ಟರ್ ನಕ್ಲೆ ನಂಬೋ ಪ್ರತಿ ವರೆಡ ಒಂಜಿ ವಿಷಯನ ಮುಚ್ಚಿದಿಪ್ಪ ಅನ್ನ ಡಾಕ್ಟರ್ ನಮ್ಮ ಆ ವಿಷಯನ ಮುಚ್ಚಿದಿಪ್ಪುಜ ತೆರೆದಿನಾಕ್ಲು ಒಂಜಿ ಪಾತೆರ ಬಂತೇರಿ ಗೊತ್ತು ನನಗೆ ವೈದ್ಯೋ ನಾರಾಯಣ ಹರಿ ನೆನಪುದಿಲ್ಲ
ಸರಿ ನಾನೇ ಅಂಚ ಪಂಪಿಜಿ ಸಾರಿ ಸಾರಿ ಇದನ್ನೆಲ್ಲ ತಪ್ಪಂಡು ನಾನು ಏನಂಚೆ ಬಂಜಿಜಿ ನಿನ್ನ ಮರಳಿ ಹೊತ್ತಿ ಡಾಕ್ಟ್ರೆ ಹಾ ಈ ಸತಿ 500 ಲಕ್ಷ ಖರ್ಚು ಮಾಡ್ತದೆ ಫುಲ್ ಜೆರಾಕ್ಸ್ ಮಾಡ್ತಂತ ಇಡೀ ಫುಲ್ ದೇ ಆರಂಜಿ ಚೀಟ್ಲ ಕೊಡ್ತೀರಿ ಎಂಜಿನ ಅಂದಂಜಿ ಓದದ್ ಪಲ್ಲೆ ಆತೇನ ಪಲ್ಲೆ ಪಲ್ಲೆ ಡಾಕ್ಟ್ರೆ ಈರ್ ಪಲ್ಲೆ ಚೀಟದ ಪಲ್ಲೆ ಎಂಜ ನೆಟ್ ಹಾ ನೆಟ್ ಬರಿತೀನಿ ಎಂಜಿನ ಆಗ ಹಾರ್ಟ್ದ ಪ್ರಾಬ್ಲಮ್ ಉಂಡಿಗೆ ಐಕೆ ಆಯನ ಬಂಜಿದಿಗೆ ಬೋಡಿಗೆ ಓಕೆ ಸೊ ರಾಜಶ್ರೀ ಕುಡ್ಲ ಸೊ ಮೊಕುಲು ಒಂಜಿ ಪರ್ಫಾರ್ಮೆನ್ಸ್ ನಮ್ಮ ತೂದು ಬತ್ತ ಆಡಿಷನ್ ಬಾರಿ ವಿಭಿನ್ನವಾಯಿನ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಆ್ಯಂಡ್ ಡಾಕ್ಟರ್ನ ಕಾನ್ಸೆಪ್ಟ್ ಬರ್ತದೆ ಸರ್ ರಾಮ್ ಸರ್ ಏನು ಚಾನ್ಸ್ ಈ ಕಾನ್ಸೆಪ್ಟ್ ನಮ್ಮ ಮಸ್ತ್ ಇಂಚಿನ ತೂತಿಲ ಕಲೆ ಆವೊಂದುಂಡು ಈ ಕಾನ್ಸೆಪ್ಟ್ ಒಂಜಿ ಬಟ್ ಮುಕ್ಳು ಮುಕ್ಲನೇ ಒಂಜಿ ರೀತಿ ನಾವೇನು ಪ್ರೆಸೆಂಟೇಷನ್ ಮಂತೇರು ಮುಕ್ಳಿಗೆ ಒಂದೊಂದು ಅಂಚಿ ಇಂಚು ಬಂತದ್ದು ಕೆಲವೊಂದು ಮತ ಬೊಕ ಮೂಲು ಕಾಮಿಡಿ ಡೈಲಾಗ್ಸ್ ಇಂಚಿನ ಡೈಲಾಗ್ ಸೆನ್ಸ್ಲು ಉಂಡತೆ ಅವುಲ ಎಂಕದಲ್ಲ ಹೊಸತ್ ದಲ್ಲ ಗೊತ್ತು ತೋಜಿನಿಟ್ಟು ಇರಿ ವಿಭಿನ್ನ ಅಂತ ವಿಭಿನ್ನ ಅಂತ ತೋಜಿ ಯಾನ್ ವಿಭಿನ್ನ ಅಂತ ಪಂಡತೆ ಸರ್ ದಾದಾ ಅನ್ಪುನಿತ್ತೆ ವೆರೈಟಿ ಅಂದು ಪಂಡ ವಿಭಿನ್ನ ಅಂತ ಅನ್ಪಿನ ಅವೆ ಸರ್ ಯಾನ್ ಒಂಚೂರು ಅಂಚಿಂಚಿ ಬಂಡೆ ಅಂಚಿಂಚು ಬಂಡ ಅಂಚಿಂಚಿ ಬಂಡೆ ಅಂದು ಬೊಕೆಂಚ ಬಂದುಡಿತ್ತೆ ಇದು ಈರ್ ಬಲ್ಲೆ ಸರ್ ಈರ್ ಸರಿ ಉಲ್ಲಾರ ದಾದ ಬಂಡ ಆರ್ಟಿಸ್ಟ್ ನಕ್ಲು ಎಡ್ಡೆ ಉಳ್ಳೇರು ಮಕ್ಕಳು ಅಕ್ಲಿಗೆ ಹೊಸತ್ ಎಡ್ಡೆ ಕಾನ್ಸೆಪ್ಟ್ ತಿಕ್ಕಂದ ನಲ್ಲ ಒಂತ ಎಡ್ಡೆ ಕಾನ್ಸೆಪ್ಟ್ ಕೊರ ಅದ್ರ ಸ್ಕ್ರಿಪ್ಟ್ ಮೀನ್ ಎಡ್ಡೆ ತಿಕ್ಕಂದಂಡ ನಲ್ಲ ಎಡ್ಡೆ ಪನ್ಪುನಂಚ ಸಾಧ್ಯತೆ ಉಂಡು ಮಕ್ಕಳಿಗೆ ಈರ್ ಪನ್ಪುನ ಆರ್ಟಿಸ್ಟ್ ನಕ್ಲ ಕ್ಯಾಲಿಬರ್ ತೋಜ್ ಒಂದುಂಡು ಬಟ್ ಕಾನ್ಸೆಪ್ಟ್ ಅಂತ ಲೋ ಕಾನ್ಸೆಪ್ಟ್ ಅಂತ ಲೋ ಉಂಡು ಓಕೆ ಓಕೆ ತೂಕ ನೆಕ್ಸ್ಟ್ ದ ಟೀಮ್ ದ ಓಕೆ ಶಶಿ ಸರ್ ಎಸ್ ವಿನಿತ್ ಈ ಆರ್ಟಿಸ್ಟ್ ನಕ್ಲು ಪ್ರತಿಯೊಂದು ಆರ್ಟಿಸ್ಟ್ ನಕ್ಲು ಒಂಜಿ ಪ್ರೊಫೆಷನಲ್ ಟಚ್ ಮುಕ್ಲೆ ಕೊರೋಲಿ ನನ್ನ ಭವಿಷ್ಯಡು ಡೈಲಾಗ್ ಡೆಲಿವರಿ ಆವಡು ಅತ್ತಂಡ ಮ್ಯಾನ್ರಿಸಮ್ ಆವಡು ಪೂರ ಎಡ್ಲಂಡು ಅಂಡ ಮೇಕಪ್ ಮುಕ್ಲು ಮಸ್ತ್ ಕಾಂಪ್ರಮೈಸ್ ಮಲ್ತೇರು ಮೇಕಪ್ ದ ವಿಷಯ ಬೊಕ್ಕ ಸಬ್ಜೆಕ್ಟ್ ಮಸ್ತ್ ಡ್ರ್ಯಾಗ್ ಮಲ್ತೇರು ವಿಷಯ ಮಸ್ತ್ ಒಯ್ತೊಂದು ಪೋಯರು ಓಲ್ ಪಂಚ್ ಕೊರಡ ಓಲ್ ಕಟ್ ಮಾಡ್ಬೇಡ ಅಲ್ಪ ಕಟ್ ಮಾಡ್ಬಂದು ಚೂರು ಒಯ್ತೇರು ಗೊತ್ತುಜಿ ಮುಕ್ಲ ಭವಿಷ್ಯ ಎಡ್ಡೆ ಉಂಡು ತೂಕ ಎಂಚಾಪುಂಡು ಲೆಟ್ಸ್ ಸಿ ಸೊ ಅಂಚ ಜಡ್ಜಸ್ ನಕ್ಲೆ ಬಾರಿ ನೆಟ್ಟುಲ್ಲೇರು ಕನ್ಫ್ಯೂಷನ್ ಉಲ್ಲೇರು ಸೊ ಬೇತೆ ಟೀಮ್ ದ ತೂಕ ಸೊ ಐದು ಬೊಕ್ಕ ನಮ್ಮ ಡಿಸೈಡ್ ಮಲ್ಪುಗ ಅನ್ಪನೊಂದುಲ್ಲೇರು ಓಕೆ ಅಂಚನೆ ನೆಕ್ಸ್ಟ್ ಟೀಮ್ ನಮ್ಮ ಪೋಯತ್ತೆ ಸರ್ ಯಾ ಶಶಿ ಸರ್ ನೆಕ್ಸ್ಟ್ ಇತ್ತೆ ಟೀಮ್ ಕಲಾ ಮಾತಾ ಕಲಾವಿದರ್ ಬಿ ಸಿ ರೋಡ್ ಒಂದು ಪರ್ಫಾರ್ಮೆನ್ಸ್ ತೂದ್ ಬರ್ಗ ಓಕೆ ಸೊ ವೀಕ್ಷಕರೇ ಇತ್ತೆ ನಿಕುಲ್ ತೂ ಒಂದುಲ್ಲಾರು ಆಡಿಷನ್ ದ ಪರ್ಫಾರ್ಮೆನ್ಸ್ ಟೀಮ್ ಬರೊಂದುಂಡು ಕಲಾ ಮಾತೆ ಕಲಾವಿದರ್ ಬಿ ಸಿ ರೋಡ್ ಮುನ್ನೆತ್ತಿ ನಿನ್ನ ಅಮ್ಮಿ ಎಂಕಿನ ಬಾರಿ ಬೆಚ್ಚಡು ಒಯ್ದು ನಾನು ಬೆಚ್ಚದಾದ ಬಂಡ ಯಾ ನೀನು ಒಂಜಿ ಬಾರಿಗೆ పోయిన ಮಾರು ಹಾ ಬಾರಿಗೆ ಬಾರಿಗೋನ ವೈಟರೆಂಡ ಚೊರವೈತೇರ್ನಿ ಅತ್ತ ಆಯ್ ಬಂದ್ಬಿಡು ಮಾರ ಕೋರಿ ಬುಲ್ತುಂಡನೇ ಕಾಂಡಾಪು ನೀನು ಅಂಡ್ ಆ ಮಂಗ ಗೊತ್ತುಜಿ ಕಾಂಡಾಯಿ ಬೊಕ್ಕನೆ ಕೋರಿ ಬುಲಿಪು ನೀನು ಅದಕ್ಕೆ ಪ್ರಸಂಗ ಬಾಯ್ತಾರೆ ಅಲ್ಲೆಂಡ ದಾದೆ ಮಂಡೆ ಚೇರೆಗ್ ಅದು ಗೊತ್ತುಂಡ ರಾಘ ದಾದಾ ಯಾನು ಒಂಜಿ ಸಂಘ ಮಂತೊಂದುಲ್ಲ ಸಂಘನ ಹಾ. ನೀರ್ನೆಂಚಿದೆ ಸಂಘ ಕುಡುಕರ ಸಂಘ ಕುಡುಕರೆಗ್ಲ ಸಂಘ ಬೋಡೈತೆ ಬೊಕ ಕುಡುಕರಿಗೆ ಸಂಘ ಬರ್ಚ ಕುಡುಕರಿಗೆ ಮರ್ಯಾದೆ ಹೆಜ್ಜ ಮಾರ್ರೆ ನಿಗ್ಲೆ ಮರ್ಯಾದೆ ಅದಕ್ಕೆ ನಿಂಗು ನಗ್ಲೆಗ್ ಎಂಚಿನಲಾವುಡು ಯಾನ್ ಈ ಸತಿ ಸಂಘ ಮನ್ಪುನಿ ಎಡ್ಡ ಕಾಸು ಮನ್ಪುಡು ಎಂಕೈಟ್ ನಾನು ಮನ್ಪುಲಿ ಹೀರೆ ಉಣ್ಣ ಐಕೊಂಜಿ ಹೆಲ್ಪ್ ಮನ್ಪುಡು ಹೆಲ್ಪ ಎಂಕೊಂಜಿ ಹೆಲ್ಪ್ ಅವಡು ಎನ್ನೆಡ್ದು ಹೆಲ್ಪ ಅವಡ ನಿಂಗ್ ಹೆಲ್ಪ್ ದಾಲೆಜ್ಜಿ ಎಂಕೊಂಜಿ 4 ಜನ ಬೋಡು ಸಂಘವು 4 ಜನ 4 ಜನ ಯಾವ ಸದ್ಯೋಗಿ ಯಾವು ಕುಡೋರಿ ಬರ್ಚ ಹೌದೇ ಅವು ತೂರಿ ಬತ್ತನ್ರ ತೂರಿ ಪತ್ತಂಡ್ರದನೆ ಎನ್ನ ಪುನಃ ಕೊನುಪುನಿಯಾನು ಬುಕ್ಕೆಂಚಿದೇಕೆ 4 ಜನ ಅವು ಎಂಚಿನ ಸಂಗಡು ದಾದನೊಂಜಿ ಉಂಡತ ಮಾರ ಜನಕ್ಕುಲಿಗೆ ದೈತನ ಪನ್ಪಿರದ ಓ ಮೆಂಬರ್ಸ್ ನಗ್ಲ ಮೆಂಬರ್ ಲತ್ತು ನಂಬರ್ ಲತ್ತು ಬುಕ್ಕ ಏರಿಯಾ ಸಂಘೋಡು ಬುಕ್ಕ ಸದಸ್ಯರು ಪುಣ್ಣ ಬೇತದಾದಲ್ಲಿ ಅವೇ ಸದಸ್ಯರು ಅವು ಬೋಟ್ ಅವು ರಡ್ಲ ಒಂಜಿ ಮೆಂಬರ್ಸ್ ಸದಸ್ಯರ್ಲ ಒಂಜಿ ಒಂದೇನಾ ಒಂಜಿ ಚೇಂಜ್ ಅಂತಾರ ಚೇಂಜ್ ಮಂತ್ರಿ ಬೇತೇರ್ಲ ತೀಯೆ ಯಾನೇನಾ ಎಂಕ ಅವಡು ಎಂಕಾಯ್ಕೊ 4 ಜನ ರೆಡಿ ಮಲ್ತುಕೋರು 4 ಜನ ಆಯ್ತು ನಿಕ್ಕೊಂಜಿ ಎಡ್ಡೆ ಪೋಸ್ಟ್ ಕೊರ್ಪೆ ಪೋಸ್ಟ್ ಎಡ್ಡೆ ಅವು ಸರಿ ಅನ್ನೊಲ್ಲೆ ಜನರಲ್ಲಿ ತರ್ಪೆ ಅನ್ನು ನಮ್ಮ ದುಂಬುದ ಚಡ್ಡಿ ದೋಸ್ತು ಓ ದುಂಬುದ ಲೆಪ್ ಉಂಟು ಹಲೋ ಅನ್ನೊಮ್ಮೆ ಯಾನು ರಾಗು ನಮ್ಮ ಮುನ್ನೆಲ್ಲೇತ ಅಂಜಿ ಸಂಘ ಓಪನ್ ಅಂತೇಮೆ ನಮಕ್ ರಾಜ್ಯನ ಕೆಟ್ಟ ಪೋಸ್ಟ್ ಉಂಡಿಗೆ ಬರಲೇತ ಸರಿ ಬರ್ಪುಜಿಗೆನಾ ಬತ್ತಿ ಬರ್ಬೇಕೇನ ಬರೊಂದಲ್ಲಿ ಇತ್ತೆ ಅರ್ಪಿ ಶೋರ್ ಶೋರ್ ಬರ್ಪಿ ಶೋರ್ ಬರ್ಪಿ
ಇರಾಯ್ಜಿ ಮಾರೆ ಆ ಹಣ್ಣು ಮುನ್ನೆ ಹಣ್ಣು ನಿನ್ನ ಬುದರತೆ ಎನ್ನ ಬುದರ ಆ ಚೂರು ಫ್ಲೋರ್ ಮಿಸ್ ಆಯ್ನಿ ಮಾರೆ ಅವು ಮಲ್ಲೆಜ್ಜಿ ಅತ್ತು ಎಂಕೋ ಇಡಿ ತಾಗಣ ಮಾರೆ ದಾದ ಗೊತ್ತಿಚ್ಚಿ ಒಂದು ರೀಪುದ ತುಂಡು ಅವು ಬಿಡು ಈ ದಾದ ನಂಗೆ ಸಂಘ ಓಪನ್ ಅನ್ಪರಂಡಿಗೆ ಅಂದೆ ಅನ್ನು ಯಾನೊಂಜಿ ಬಾರಿ ಮಲ್ಲ ಸಂಘ ಓಪನ್ ಮಂತೊಂದುಲ್ಲೆ ಬಾರಿ ಮಲ್ಲ ಬಾರಿ ಮಲ್ಲ ಸಂಘ ಉಂಡವು ಅವು ಇಡೀ ಇಂಟರ್ನ್ಯಾಷನಲ್ ಲೆವೆಲ್ ಪೂಡ್ ಇಂಟರ್ನ್ಯಾಷನಲ್ ಆ ಬುಕ್ಕ ನೆಟ್ ಫೇಸ್ಬುಕ್ ಯೂಟ್ಯೂಬ್ ಟ್ವಿಟ್ಟರ್ ಟ್ವಿಟ್ಟರ್ ಬಟ್ಟರ್ ಮಾತೆಟ್ಲ ಪಾಡು ಹೌದಾ ಹಾವು ಪಾಡ್ಗ ಬನ್ವ ನಿಕ್ಲೆಗ ಐಟಿ ಎಡ್ಡೆ ಪೋಸ್ಟ್ ಎಡ್ಡ ಪೋಸ್ಟ್ ಉಂಡತ ಈ ಉಪಾಧ್ಯಕ್ಷಿ ಈ ಕಾರ್ಯದರ್ಶಿ ಇತ್ತೈಕ್ ಸ್ಪಾನ್ಸರ್ ಎಂಕ್ಲೆ ಕೊರ್ನಾಡ್ ಸ್ಪಾನ್ಸರ್ ನಿಕ್ಲೆ ಗೊರ ನಾನು ಬೊಕ್ಕ ಇಟ್ ಕಾಸು ಬರ್ಪುಂಡೆಡ್ಡೆ నీకు ఇంచిన నాలుగు పాడోలి అవు పడి ఇంక ప్రాక్టీస్ ఆడత్తా ಪ್ರಾಕ್ಟೀಸ್ అబ్బో ಸರಿ ಟಗುಲ್ಲೋಡು ಸ್ಟಡಿ ಸ್ಟಡಿ ರೆಡಿ ಮನ್ಪು ಇನ್ನಿತ್ತ ನಮ್ಮ ಕುಡುಕರೆ ಸಂಘದ ಉದ್ಘಾಟನೆ ಕಾರ್ಯಕ್ರಮ ನಮ್ಮ ಮಾತೆರ್ಲ ಸೇರ್ದ ಸುರುಕಾದು ಪ್ರಾರ್ಥನೆ ಒಂದು ಒಮ್ಮನ ಪ್ರಾರ್ಥನೆ ಇರುವ ಮುನಿ ಅಂಚಂಡಿ ನಿನ್ನ ಪದ್ಯ ಬನ್ಪೆರತೆ ಆರಂಭೋತ್ಸವ ಪದ್ಯ ಒಂದು ನಿಮಿಷ ಬನ್ಪೆ ಮೈಕಡ್ ಬನ್ಪೆ ಒಂದು ಕುಲ್ಲು ಅರ್ಜೆಂಟ್ ವರ್ಡ್ಸ್ ಇತ್ತ ನಮ್ಮ ಉದ್ಘಾಟನಾ ಕಾರ್ಯಕ್ರಮ ಪ್ರಾರ್ಥನೆ ಪನ್ಯಾರ ಬರೋದಿಲ್ಲೇರು ಮೌನೇಶ್ ಯಾನೆ ಮುನ್ನೆ ಪ್ರಾರ್ಥನೆ ಖಾಲಿ ಪ್ರಾರ್ಥನೆ ಬೋಡಿ ಅಂಗ್ಲಿ ಖಾಲಿ ಪ್ರಾರ್ಥನೆ ಖಾಲಿ ಪ್ರಾರ್ಥನೆ ಅದ ಯಾವನ್ ದಾನೆ ಸುದ್ದಿ ಇಜ್ಜಿ ಪೋಯರ ಓಯ್ ಒಂಡಿ ಪ್ರಾರ್ಥನೆ ಒಂಡಿ ಮಂತಿನತ ದಾದೆ ಮೌನ ಪ್ರಾರ್ಥನೆ ಮೌನ ಪ್ರಾರ್ಥನೆ ನಮ್ಗೆ ರೊಮ್ಮೆ ಪೂರ್ಣಜೆ ಬಿಡ್ದ ಮುಲ್ಪ ಅತ್ತ ದೇವರ ಪ್ರಾರ್ಥನೆ ಭಕ್ತಿಡು ಓ ದೇವೇರ್ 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 ಓ ಸುರುಕ್ಕೆ ಪಂಡ್ರೆಜ್ಜ ಮಗ ಕೈ ಮುಗಿಲೆ ಓ ಎನ್ನುವ ಗಣಪ ಕರೆದಾಗ ಓ ಎನ್ನುವ ಗಣಪ ಲಾ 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 ಉಂಟವ್ಯ ಎಂಚಿನ ಲಾಲಾಲಲ್ಲ ಲಾಲಾಲ ಎಂಚಿನ ಬೊಕ ನೆಕ್ಸ್ಟ್ ಲೈನ್ ಗೊತ್ತಿನ ಸೈಪುಣ್ಯ ಮಾರೆ ಹೆಂಚಿನ ಕರ್ಕಸತ್ವ ನಿಮ್ಮಾರೆ ಕರ್ಕಶ ನೆಡ್ಡಿದ್ಜ ಹೆಂಚಿನ ಅವಸ್ಥೆ ಒಂದು ಇತ್ತೆ ಉದ್ಘಾಟನೆ ಕಾರ್ಯಕ್ರಮ ಮಾತೆಲ್ಲ ಸೇರ್ದ ಇತ್ತೆ ಸುರುಕಾದು ಉದ್ಘಾಟನೆ ಮಲ್ತಿನ ನಮ್ಮ ಮೌನೇಶ್ ಉಮೇರು ಭಾಷಣ ಪನೋಡೊಂದು ಕೇಳೊಂದುಲ್ಲೆ ಇನಿ ಎಂಕ್ ಬಾರಿ ಕುಸಿತ ದಿನ ಪೋಯರ ಪೋಯರ ಏರಿ ಅಮ್ಮೇರು ಇಜ್ಜಪ್ಪ ಆರ್ಪೋಟ್ ಹೆಂಗ್ ಬೊಕ್ಕಲ ಕುಸಿ ಹೌದಾ ಮೇ ಅರ್ನ ಜಾಗ ಹೆಂಕತ್ತ ಎಂಕಿನಿ ಬಾರಿ ಕುಸಿತ ದಿನ ದಾದ ಬಂಡ ಯಾನಿ ಒಂಜಿ ಎನ್ನಂಚಿನ ಪರ್ಪುನಾಗ್ಲೆಗ ಬೋಡಾದೊಂಜಿ ಸಂಘ ಓಪನ್ ಮಂತೊಂದುಲ್ಲ ದಾದ ಪಾತ್ರನುಲ್ಲ ಯಾಕಡ್ ಬುಕ್ಕ ತೂವೊಂದುಲ್ಲ ಬಾಯಿ ಗೊತ್ತಿಲ್ಲ ಪಾತ್ರನುಲ್ಲತ್ತೆ ಹೆಚ್ಚಿನ ಕುಡುಕರ ಸಂಘ ಕುಡುಕರ ಸಂಘದ ಪನ್ಪತ್ತೆ ಇತ್ತಿನ ಕುಡುಕೆರೇನು ನಿಂಗದು ಈ ಅಕ್ಲೇನು ಓಲೋಲು ಬೂರ್ಯಾರ ಬುಡ್ಪ ಅಂದ ಅಕ್ಲೋಲ ಬೂರ್ದು ಅಲ್ಲ ಸಂಸಾರ ದಾದಾವು ಅಕ್ಲ ಇಲ್ಲದ ಬುಡದ ಜೋಕ್ಲೆಗ್ ದಾದಾ ಒಂದು ಯೋಚನೆ ಮಲ್ದಾನೆ ಅತ್ಯ ನಿಕ್ ದಾದಕ್ಕೆ ಸಂಘ ಎಂಕ್ ಸಂಘದ ಬೋಡು ಮಾರ ಎಂಕ್ ಸಂಘ ಎಡ್ಡ ಕಾಸು ಅಪ್ಪನಿಗೆ ಎಂಕ್ ಸಂಘ ಬೋಡು ತಾನೆ ಕಾಸು ಹಾ ಕಾಸು ಕಾಸು ದಾಯ್ ಸೈಪರ್ಯ ಇತ್ತ ನಿನ್ನ ಈ ಮಾತ್ರ ಹತ್ತು ನಿನ್ನಂಚಿನ ಏತೋ ಜನ ಸಂಘ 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 ಅಂತ ಪಂಡದು ಏತೋ ಕಾಸು ಮಾಲ್ತೊಂದುಲ್ಲೇರು ಬದುಕೊಚ್ಚ ದಾದ ಪನ್ಪೆ ಈತ ಪರ್ದು ಕಾಸು ಇತ್ತೆ ಏತ ವೇಸ್ಟ್ ಮಾತೊಂದುಲ್ಲತ್ತ ಅನ್ಬೋದು ವೃದ್ಧಾಶ್ರಮ ಅನಾಥಾಶ್ರಮ ಕೊರಿಯ ಒಂತೆ ಪುಣ್ಯ ನಲ್ಬರು ಅತ್ಯ ಎಂತ ಎಂಕ್ ಕಾಸು ವರ್ಚ ಎನ್ನ ಸಂಸಾರ ನಡಬೋನ ವರ್ಚ ಕಾಸು ಆದೆ ಇಪ್ಪತ್ತು ಬೆಂದು ತಿನ್ಯ ಏಪಲ ತಿಕ್ಕುನು ಕಾಸು ನಿಕ್ ಬೆಂದು ತಿನ್ನೋಡತ ನಿಕ್ಕು ಬೆಂದು ತಿನ್ನ ರಾಜನ ಪೋಡ್ ನಟ್ಟು ತಿನ್ನಿಯಾ ನಟ್ಟೋಡು ಅತ್ಯ నీకు రజ్జల్ల పన్పరత బెందు తిను నట్టు తినింది ఎన్నంచి నా కుర్చేలాగి ఏరియా బేలే కొర్పి ಅಂದು ಈಯ ಬಂಡತ ಕುಡ್ಚೆಲೆ ಆ ಕುಡಿ ಪಂಪನ ಅಕ್ಷರಣೆ ಈ ಮರತ್ ಬಿಡು ಪರ್ಪಣೆ ಬಿಡಿಯಾ పర్పునే ఉండ ಬೊಕ್ಕ ನಿಕ್ಕಿ ಯಾನ ಬೇಲೆ ದೆತ್ಕೊರ್ಪೆ నీళ్ళ లాయకుండు సత్యత ಸತ್ಯನೇ నిన్న అంట్లాడు ಎನ್ನ ಗಂಟ್ಲೆ ಅವಡು ಬೇಲೆ ಯಾನು ಪರ್ನ ಎಂಗಿತ ಬೇಲೆ ದೆತ್ತುಕು ಬರ್ನ ಬುಟ್ಕುಂಡ ಬೇಲೆ ಕೊರ್ಪ ಖಂಡಿತ ಸತ್ಯದ ಸತ್ಯ ಅನ್ಬಿಡು ನನ್ನರ್ದು ಬೊಕ್ಕ ಯಾನ್ ಪರ್ಪುಜಿ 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 ಹಾ ಹೆಡ್ಡನ್ ಪರ್ಪುಜಿ ಸರಿ నువ్వు ಬೇಲೆ ಬೇಲೆ ಕನ್ಫರ್ಮ್ ಕನ್ಫರ್ಮ್ ಬೇಲೆ ಕನ್ಫರ್ಮ್ ಯಾನ್ ಬರ್ಪೆ ದೂರ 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 ಯಾನ್ ಇನ್ನಿರ್ದು ಬೊಕ್ಕ ಪರ್ಪುನ ಬುಡಿಯತ್ತ ಅವೇ ಖುಷಿತಿ 90 ಪಾಡ್ಗ
ಎಸ್ ಸೊ ಕಲಾ ಮಾತೆ ಕಲಾವಿದರ್ BC ರೋಡ್ ಸೊ ಮೊಕಲ್ನ ಆಡಿಷನ್ ಪರ್ಫಾರ್ಮೆನ್ಸ್ ತೂದು ಬತ್ತ ಸರ್ ಮೊಕಲೇನು ಹೆಂಗ್ 3 ಜನ ತೂನಾಗ ಸರ್ 3 ಜನ ಅವಳಿ ಜವಳಿ ಲಾಕೊಲ್ಲೇರು ಸರ್ ಮತ್ತೆ ಟ್ವಿನ್ಸ್ ಲಾಕೊಲ್ಲೇರು 3 ಜನ ಅಂದ್ರೆ ಸರ್ ನಿಕ್ಲಿಗೆ ಅಂಚಾಯ್ಜೆ ಇಲ್ಲಿಯ ಜವನೇರ್ ಇಲ್ಲೇ ಜನ ಒಂಜೇ ಲೆಕ್ಕ ತೋಜುವೇರು ಸರ್ ಹೆಂಗೆ ಒಂಜೇ ಲೆಕ್ಕ ತೋಜುವೇರು ಮತ್ತೆ ಹೈಟ್ ಮತ್ತೆ ಅಂದೆ ಒಂಜೇ ಲೆಕ್ಕ ಶಶಿ ಸರ್ ಗಾಯ ಜನ ಒಂಜೇ ಲೆಕ್ಕ ತೋಜುವೇರು ನಿಜ ಅಂದ ಬಂತು ಅವರಿಗೆ ಇಜ್ಜಿ ಯಾ ನಿಂಜ ತರಗದ್ದೆ ಸ್ಪೆಷಲಿ ಬೆದ್ದಾಲ ಉಂಡಾಯ್ತು ಅದ್ರ ಒಂಜೇ ಲೆಕ್ಕ ತೋಜುವೇರು ವಿಭಿನ್ನವಾದದಲ್ಲ ತೀಯರ ಇಜ್ಜಿ ಸರ್ ಯಾಕಡೆ ವಿಭಿನ್ನ ಬಂದು ಕೆಟ್ಟದ ಈಗ ನಾನು ವಿಭಿನ್ನ ಪನ್ಪುಚ್ಚಿ ವಿಭಿನ್ನ ದೇಶದ ಅಂಚಿದೀಪೆ ವಿಭಿನ್ನದ ಸೆಕ್ಷನ್ ಎಂಚಿನ ನಿಕ್ಲಿಗೆ ಮಾತ್ರ ನಡುತ್ತಾರೆ ಕೆಲವು ಪಾತ್ರ ಒಂದುಲ್ಲೇರು ಅದು ಬರ್ಚಿ ಅವು ಇತ್ತೆ ಪನ್ಪು ಜವು ಕುಡಾರ ಪನ್ಪ ಸರ್ ಈ ರಂಚ ಪಣ್ಣಗ ಸರ್ ದಾದಾನ ಎಂಕೊಂಜಿ ಇಚ್ಚಿಂಗ್ ಆಪುಂಡು ಸರ್ ಇಚ್ಚಿಂಗ್ ಅಣ್ಣ ಗೊತ್ತಾನತ್ತೆ ಗೊತ್ತಾಯ್ತು ಐ ಕೊಂಚ ಮರ್ದು ದಿಕ್ಕೊಂಡು ಓ ಸರ್ ಇಚ್ಚಿಗಾಲ್ ಸರ್ ಅವು ಬೇತ ಕಡೆ ಒಂಜಿ ಸರ ಒಂಜಿ ಅಂಚ ಕಚಗುಳಿ ಕಿಚಿಗಿಳಿ ಕರೆಕ್ಟ್ ಅದೇ ಕಿಚಿಗಿಳಿ ಬಂದು ಅದೇ ಕಿಚಿಗಿಳಿಯಾ ಓಕೆ ಓಕೆ ಕರೆಕ್ಟ್ ಉಂಟು ವರ್ಡ್ ಕಿಚಿಗಿಳಿ ಕಚಗುಳಿ ಇಚ್ಚಿಂಗ್ ಓಕೆ ವೆಲ್ ಸರ್ ಸೊ ನಮ್ಮ ಕಲಾ ಮತ್ತೆ ಕಲಾವಿದರ ನಕಲ ಪರ್ಫಾರ್ಮೆನ್ಸ್ ತೂದು ದಾದಾಣ್ ಸರ್ ರಾಮ್ ಸರ್ ಎಸ್ ಅವೇ ಏನಕಡೆ ಪಂಡ್ಲೆಕ್ಕ ಎಲ್ಲಿಯ ಜವನೇರು ಮಸ್ತ್ ಭವಿಷ್ಯ ಉಂಟು ಮಕ್ಕಳಿಗೆ ಅವೇ ಒಂದು ಮಾತಾ ಟೀಮ್ಲದಲ್ಲಿ ಹೆಂಗೆ ತೂನಾಗ ಈ ಸ್ಕ್ರಿಪ್ಟ್ ಮನ್ಪುನೇಟೆ ಸೂಪರ್ ಬಕ್ಕ ದಾದಾಂಡ್ಲ ಕಾಮಿಡಿ ಒಂಜಿ ಕೊರಡು ಒಟ್ಟು ಕಾಮಿಡಿ ಕೊರಡು ಬಕ್ಕ ಕೆಲವು ರೇಮಿಂಗ್ ವರ್ಡ್ಸ್ ಪಾಡೊಂದು ಕಾಮಿಡಿ ಪಂಚ ತಿಕ್ಕೊಂಡು ತಕೊಂಡು ಬಹುಶಃ ಮುಂಜಿ ಸ್ಕ್ರಿಪ್ಟ್ ಮಲ್ತೊಂದು ಪೋನಾಗ 5 ಇಂಚಿನ ಕಾಮಿಡಿ ತಿಕ್ಕೊಂಡು ಆ ಕಾಮಿಡಿದು ಮಲ್ತೊಂದು ತಿಕ್ಕೊಂಡೇ ಅವು ಎಡ್ಡೆ ಒಂಜಿ ಸ್ಕ್ರಿಪ್ಟ್ ಆದ್ಲ ಬರ್ಬೋದು ಮಕ್ಳಿಗೆ ಫೀಚರ್ ಉಂಡು ಆ್ಯಸ್ ಎ ಟೀಮ್ ಆದ ಆರ್ಟಿಸ್ಟ್ ಆದಲ ಮಕ್ಳು ಬುಳೆಯರ ಮಸ್ತ್ ಅವಕಾಶಲ್ಲ ಬಹುಶಃ ಒಂದು ಆಕ್ಲ ಒಂದು ಫಸ್ಟ್ ಆದ ಮಕ್ಳು ಮಲ್ತೊಂದುಲ್ಲಿರಂತ ತೋಜನು ಪ್ರೊಫೆಷನಲ್ ಆರ್ಟಿಸ್ಟ್ ಅಂತ ನಮ್ಗೆ ತೂನಾಗಂತೂ ಖಂಡಿತ ಗೊತ್ತಾಪ ಬಹುಶಃ ಈ ರಡ್ಡ ಟೀಮ್ ತುಯ್ಯ ಸುರುತ ಒಂತೆ ಆವಲಿನ ತೋಜನು ಬಟ್ ಮಕ್ಳು ಮಸ್ತ್ ಎಂಕ್ ವೀಕ್ ಅಂದು ತೋಜೊಂದುಲ್ಲಿರಿ ನೆಕ್ಸ್ಟ್ ಒಂದು ಅವಕಾಶ ಕೊರ್ರೆ ಸಾಧ್ಯ ಉಂಡ ಇಜ್ಜಂದು ನೆಕ್ಸ್ಟ್ ದ ಟೀಮ್ ತೂಡ್ ನಮ್ಮ ಅವಕಾಶ ಇಜ್ಜಿನ ತೋಜುನ ಎಂಕೆ ತೂಕಬಕ್ಕ ಓಕೆ ಸರ್ ಯಾಮ್ ಅನ್ಪುಂಡು ಸರ್ ಈ ನಮ್ಮ ಅಮೆಚೂರ್ ಕಲಾವಿದರು ಪಣ ನಮ್ಮ ಸ್ಟಾರ್ಟ್ ಮಲ್ಪೋಡು ನಮ್ಮ ಪ್ರತಿಭೆ ಉಂಡು ಒಂದು ಪಿದಾಡ್ ನಕ್ಲಿಗೆ ಸರ್ ಇಂದು ಕಾಮಿಡಿ ಅತ್ತು ಇಂದು ವರ್ಕೌಟ್ ಆಪುಂಡು ಇಂದು ಕಾಮಿಡಿ ಅತ್ತು ಪನ್ಪನ ಒಂಜಿ ವಿಷಯ ಸರ್ ಅವು ಆಕ್ಲಿಗೆ ಐತ ಬಗ್ಗೆ ನಾಲೆಜ್ ಆಗ್ಲಿಗೆ ಎಂಚ ಕೊರ್ಪಿನ್ ಸರ್ ಪಣ ಹಿಂಗೆ ಅರ್ಥ ಒಂದಿಜ್ಜಿ ಇಜ್ಜಿ ಅವು ಕೆಲಸ ಎಂಚ ಆಪ್ ಗೊತ್ತುಂಡೆ ಇತ್ತ ಆಕಲು ಇತ್ತ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಪರ್ಫಾರ್ಮೆನ್ಸ್ ಕೊರ್ದ ಇವಾಗ ಆಕ್ಲಿ ತೂನಾಗ ಆಕ್ಲಿಗೆ ಗೊತ್ತಾಪುಂಡು ಒಂದು ಆ ಟೀಮ್ ಹಿಡಿದು ಎಂಕಲ್ನ ವೀಕ್ ಉಂಡು ಎಂಕಲ್ನ ಆ ಟೀಮ್ ಆತ್ ಪಂಚ್ ಬೈಜಿ ಆ ಟೀಮ್ ದಾತ್ ಪರ್ಫೆಕ್ಷನ್ ಬೈಜಿ ಬಂದ್ಬಿಟ್ಟು ಅಕಲ ಮನಸ್ಸಿಗೆ ಬರ್ಬೋದು ಇತ್ತ ಈ ಟೀಮ್ ಲಂಚನೆ ಈ ಟೀಮ್ ಅಕಲು ಸ್ಕ್ರಿಪ್ಟೆಡ್ ಲ ಮಸ್ತ್ ದಾಲ ಬೆಂತಜೇರು ಬೊಕ್ಕ ಅಕಲು ಕಂಫರ್ಟಬಲ್ ಇಜೇರು ಡಯಲಾಗ್ ಕಂಫರ್ಟೇಬಲ್ ಇಜೇರು ನಡು ಈವನ್ ಪರ್ಪಿನ ರೋಲ್ ದಾರ್ಲ ಮಸ್ತ್ ಕಂಫರ್ಟೇಬಲ್ ಇಜೇರು ಬಟ್ ಅಕ್ಲು ಪ್ರಯತ್ನ ಮಾಡಿದಾರೆ ಆ ಪ್ರಯತ್ನಕ್ಕೆ ಎಂಕ್ಲು ಶ್ಲಾಘನೆ ಮಲ್ಪ ಓಕೆ ತೂಕ ನೆಕ್ಸ್ಟ್ ಟೀಮ್ ಇಂಚೆ ಬರ್ಕೊಂಡು ಓಕೆ ಸೊ ಈರ್ ಪನ್ಪಿನ್ ಸರ್ ಐತ ನಮ್ಮ ಮಿಸ್ಟೇಕ್ಸ್ ಅಥವಾ ನಮ್ಮ ಪಂಚ ಎಂಚೊಂಡು ಅಂತ ಬಂದಾಗ ನಮ್ಮ ಕಂಪ್ಯಾರಿಸನ್ ಅಥವಾ ನಮ್ಮ ಪರ್ಫಾರ್ಮೆನ್ಸಸ್ ನಮ್ಮ ತೂನಾಗ ಮಾತ್ರ ನಮಕ್ ಅವು ಒಂಜಿ ಲೆವೆಲ್ ನಮ್ಮ ಮಿತ್ತು ಪರ್ಫಾರ್ಮೆನ್ಸ್ ಮಲ್ತೊಂದು ಬೋಪು ಓಕೆ ಹೊರ ಮಲ್ತೆ ಎಂಕೆ ತಿಕ್ಕಿಜಿ ಅವಕಾಶ ಇಜ್ಜಿ ಬಿಡ್ರೆ ಹಚ್ಚಿ ಕಾಂಪಿಟೇಷನ್ಗೆ ಬೋಡಾದ ನಮ್ಮ ಉಪ್ಪೊಡುಂದಾಲ ಹಚ್ಚಿ ಓಲೋಲ್ ಮತ್ತೆ ಏತ್ ಕೊಟ್ಟು ಪರ್ಫಾರ್ಮೆನ್ಸ್ ಪರ್ ತಿಕ್ಕೊಂಡು ಅಪಗ ಬೇತೆ ಬೇತೆ ಸ್ಕ್ರಿಪ್ಟ್ ಮಲ್ತೊಂದು ಪೋನಾಗ ಅನುಭವ ಆ ಒಂದು ಪೋಪ ಅವಕಾಶ ಬಳಕೆ ಮಲ್ತೊಂದು ಬೋದು ಎಕ್ಸಾಕ್ಟ್ಲಿ ಸರ್ ಓಕೆ ಸೊ ನಮ್ಮ ರಡ್ಡು ಟೀಮ್ ದ ಪರ್ಫಾರ್ಮೆನ್ಸ್ ತೂದು ಬತ್ತ ಸೊ ನಮ್ಮ ನೆಕ್ಸ್ಟ್ ಟೀಮ್ ನಮ್ಮ ಎದುರುಪುನು ಬಂಗಾರ್ ಬಂಟ್ವಾಳ ಅನ್ಪಂದು CPL ಸೀಸನ್ 1ಗೆ ಮೆಗಾ ಆಡಿಷನ್ ಮುಟ ಬತ್ತಿತ್ತೇರಿ ಈ ಟೀಮ್ ಐದಕ ಪ್ರೀಮಿಯರ್ ಗೊಬ್ಬರ ಹಾಕ್ಲಿಕ್ಕೆ ಆಯ್ಜಿ ಸೊ ಬಟ್ ಈ ಸತಿ ಆಡಿಷನ್ಗೆ ಬೈದಾರ ಲೆಟ್ಸಿ ಹಾಕ್ಲ ಪರ್ಫಾರ್ಮೆನ್ಸ್ ಎಂಚೊಂಡು ಅನ್ಪಂದು ಓಕೆ ಪ್ರೀತಿದ ವೀಕ್ಷಕರೇ ಸೊ ಇತ್ತ ನಿಖಿಲ್ ಎದುರು ಪರ್ಫಾರ್ಮೆನ್ಸ್ ಕೊರಿಯರುಳ್ಳೇರು ಆಡಿಷನ್ ಪರ್ಫಾರ್ಮೆನ್ಸ್ ಕೊರಿಯರುಳ್ಳೇರು ಬಂಗಾರ್ ಬಂಟ್ವಾಳ ಸಲಿಗೆ ತೀರ ಹೋಗೆ ಓ ದೊಡ್ಡ ಏರ್ಮೆ ದೊಡ್ಡ ಏರ್ಮೆ ಇರಿ ಯಾನಿತ್ತೆ ದೊಡ್ಡ ಲೆಕ್ಕ ತೋಜುವನ ಅಪ್ಪಣ ಆಂಟಿ ಓಟೆ ತೂಪು ಓಟಿ ದೊಡ್ಡ ಅವು ಕೈಟ್ದದೆ ಎಣ್ಣೆ ಅಂದು ಇರ್ನನೆ ಕೈಟ್ದಾದ ಅಂದು ಎಣ್ಣೆ ಅಂದು ಇಂದೇ ದೊಡ್ಡ ಇರ್ನನೆ ಕೈಟ್ದಾದ ಕಾರ್ಗ ಪೂಜನೆ ಎಣ್ಣೆ ಓ ಎಣ್ಣೆನಾ ಎಣ್ಣೆ ದೊಡ್ಡ ಹೌದು ಹೇಗೆ ದೊಡ್ಡ ಬಾಲೆ ಎನ್ನೊಂಜಿ ದತ್ತಕಾರ ಪೂಲೆ ನೆಟ್ಟು ದಾಲ ಬಯ್ಯ
ಅಂಚ ಕುಲೂನು ಪೂಜೆಗೆ ಬಂದದ್ದು ವಿಜಯವತ್ತಿನವ ಓ ಇತ್ತೆ ದತ್ತಗಾರಿಗೆ ಆ. ಇಂದೇ ದೊಡ್ಡ ಅಬಕ ಇರಗ ಪ್ರಾಯ ಅಂಡತಿ ಅಂಜ ಅಜಿಪ ಎಲ್ಪಂಬಿಟ್ಟ ಪ್ರಾಯ ಅಂಡ್ ಅವ್ ಅಂಚೆನೆ ಎಂಚ ಎಂಚ ಪಂಡ ಮಗ ಇರಗೊಂಜ ಅಜಿಪ ಎಲ್ಪಂಬಿಟ್ಟ ಪ್ರಾಯ ಅಂಡತಿ ಆ. ಅಂಚೆನೆಂದು ಅಪನೆನ ಬಲತ್ತಕಾರದಾನೆ ಬುಳ್ಳೆವುಜಿ ಕಂಡ ಐಕಲ ಮುಟ ಮುಟ ಏನ್ ಪಾತಿಜ ಏನೇನೆ ನಮೆ ಇದೆಲ್ಲ ದೊಡ್ಡ ನೀ ದಾಣೆ ಬಲಿವಾರ ಪುಂಡಾನೆ ಒಡೆಗಲ ಬಾರೆ ಜೋಡೆಗ ಪೋಪೈ ಶಾಲೆಗೆ ಸಾಲೆ ಗತ್ತಿ ಬಕ ಬೇಲೆಗೆ ದೇ ಸಾಲೆ ಲತ್ತಿ ಬೇಲೆಗಳತ್ತಿ ಬಕೋಟಿಗೆ ಯಾ ಬೋಬ್ನಿ ಕಾಲೇಜ್ ಗತ್ತಿ ಕಾಲೇಜಿಗೆ ಒಳಂಜಿ ಸುಡುಗಾಡು ಸೈಯಡಂಚಿ ಇನಿ ಪೋಯರಜ್ಜ ದೇ ಹಾ. ಕಾಲೇಜ್ ಉಂಡತಿ ಮಸ್ತ್ ಬೋರಿ ಅವು ಅಪಣ ಪೂಜೆನಿ ವೈರಜಿನಿ ಕಾಲೇಜ್ ಬೇರೆ ಕಾಲೇಜ್ ಅವಿಂಜಿನ ಕೈಟ್ ಇಂಜಿನ ಬತ್ತುನಿ ಒಂದು ಹಾ ಮೊಬೈಲ್ ದೊಡ್ಡ ಮೊಬೈಲ್ ಅವು ಮೊಬೈಲ್ ಹತ್ತು ದೇ ದೊಡ್ಡದು ಮೊಬೈಲ್ ಪುಂಡಿ ಬೈಲಿ ಪುಂಡಿ ಬೈಲ್ ಪುಂಡಿ ಬೈಲವು ಪುಂಡಿ ಬೈಲ್ ಬಂಡದ నీకు అందాజే పుండి బయలు వంట ಎಂಕಂದ್ರೆ నా దుమ్ము దక్కులు మాత కొంచెం పుండి వేయిపోవడం అన్న తొందూరు రావడం తిరిగి అండ ఇత్తే కొంచెం వేయిపోవడం అన్న నేను నాడు ಇಡಲಿ ನೆಟ್ಟೊಂಜಿ ಸ್ಪೆಷಲ್ ಉಂಟು ದೊಡ್ಡ ಸ್ಪೆಷಲ್ ರೈಟವು ದಾದ ಗೊತ್ತುಂಡು ಹಾ. ನೇ ದೂರ ಎತ್ತಿನಾಕ್ಲೇಂಡ ನೆಟ್ಟು ಬಾದರ ಆಪುಂಡು దూరం అడిగినా ಮುಟ್ಟಡಿತ್ತಿನಾಗಡೆಲ್ಲ ಬಾದರ ಆಪುಂಡು ఎంచ కుట్టరా ನೇ ದೂರ ಅಡಿತ್ತಿನಾಗಡೆಲ್ಲ ಫೋನ್ ಬಾದರ ಆಪುಂಡು ಮುಟ್ಟಡಿತ್ತಿನಾಗಡೆಲ್ಲ ಬಾದರ ಆಪುಂಡು అవు సరి వంట దూరం ఎత్తినాకలా నేటి బాతిరలి ముట్టెత్తన నేటి సౌండ్ బాతిరిన ముట్టెత్తన నేటే బాతిరా ఎంచొల్లరి ఎంచొల్లరి ನೇ ಮಾತಾಡಿ ಇಡಬೇಡಿ ನಲ್ಲ ಜೋರು ಮುಟ್ಟವಲೆ దై ನಾನೊಂಜಿ ಮಲ್ಲ ಸ್ಪೆಷಲ್ ಉಂಡು దైటవు స్పెషల్ ಮಲ್ಲ ಸ್ಪೆಷಲ್ ಉಂಡಿ దైటవు ದಾದ ಗೊತ್ತುಂಡು ಹಾ ನೆಟ್ ಹಾ పోతినట్లడల పాతర్రాపుండు ఎంచెంచ నెట్ తీర్థ పోతినట్లడల పాతర్రాపుండు భలే ఎక్కడ కూర్చోండి భలే భారీ కూర్చోండి పాతిరకండి భారీ కూర్చోండి భలే ఈ పరపుకు దాదాంటు మారే భలే దాది ಎನ್ನಾರು ಆನಿ ರಾತ್ರಿ ನಾನು ಮುಟ್ಟಲೆತ್ತಿರ ಮಗ ಲೆತ್ತದ ಮಗ ಕೆತ್ತಂಡೆ ಗೊಂಜಿ ಕೊರಿಯರ ಮಗ పెట్ట ಗಂಧ ಜಾತಿ ಜನ್ చెక్ ఈ పరపు కాండ కాండ పర్దు మార కూలిలదే కుజి ಮುತ್ತಮೆ ಮುತ್ತ ಕೊರ್ದು ದಾದಾನ ಒಂಜಿ ವಿಷಯ ಪನ್ಪೆ ಪಂಡದು ಬಂಜಿ ಪೊತ್ತೇರ್ ಮಗ అరే కడిక్ల పండేరత ಅನ್ಪುನೋಡೆ ಕರ್ಮ ದ ದುಮ್ನಾನಿ ಪನ್ಪೆ ಪಂಡದು ಬಂಜಿ ಪೊತ್ತೇರ್ಯ ಮನದನಿ ಅರೇನಿ ಪೊತ್ತಾಯಿನಿ ಆನಿ ಪನ್ಪೆ ಪಂಡಿನ ಬಾಕ್ಯಾತಿನ ವಿಷಯಾನಿ ಇನಿ ಕೇನ್ಗ ಅನ್ನ ಪಂಡಾಪು ನಿನ್ನ ಪುಂಡಿ ಬೇಲ್ಡೋರ್ ಹೊತ್ತಿಗೆ ಒತ್ತು ఓ ఈ పరపు నుంచి ముంజ ఒత్తు, కొట్టుకొని ఒత్తు. మరే దొడ్ಡ దొడ్ಡ ఒత్తు ಹಾ. ನಂಬರ್ ಬನ್ನಿ ನಮ್ಮ ದೋತುನು ಒಂದು ಭುಜ್ಜ ಎಡಮ ಒಂದು ಬುಜ್ಜ ಎನ್ನುಮ ಐಕ್ ಆ ನಂಬರ್ಗೆ ಒತ್ತುಂದ 7 ಲೋಕಕ್ಕೆ ಪೋಪುನಿಗೆ ಆತ ಆ 7 ಲೋಕಡ್ ಒಂಜಿ ಲೋಕಡ್ ಎನ್ನಾರಿಪ್ಪಾರ ಒತ್ತು ಮಗ ಒತ್ತು ಏಳು ಲೋಕ ಈಗ ಪನ್ನ ನಂಬರ್ ಎತ್ತಿ ಒಂದು ಬುಜ್ಜ 8 ಒಂದು ಭುಜ್ಜ ಅವು ಎಂಜಿನ 108 108 ಇರ 7 ಲೋಕ ಬೋಪುನ ಎತ್ತು ಬೊಕಡಿ ಒಬ್ಬನು వెల్లోక హాస్పిటల్ గతి పర్రబ్బున ఉంచి సేలేనే ಆ ಟೆಂಡಲ ಪೋಪುನ ಆರು ಅಲ್ಪನ್ ಲೇಪಿರು ಹೆಂಗ್ ಇತ್ತೇನೆ ಮಾತ್ರ ఈ పర్రబ్బు నుంచి ముంజ కిత్తెనే దొడ్డ నెట్టు కాసిజ్జి దొడ్డ ಎಂಚ ಬಲ್ಲೆ నెట్టు కాసిజ్జి ಗೊರ್ಬಾಳೆನ್ ಚೂರು ಒದ್ಯಾವ ಕಾಸಿ ಜದ కాసిజ్జి దొడ్డ ఓ దేవరనే ఈ పర్రబ్బున మొబైల్ లగట్టెత్తిండు ಅದೇ ಕಾಸಿ ಜನ ಮೊಬೈಲ್ ಸಾವುಕ ಯಾನುಮುಲು ಕಾರು ಪುಲೇಟು ಮಂಡೆ ಚಟುಲ್ಲೆ ಬೇಬತ್ತಿ ನಿವತ್ತನು ಅಪೆ ಓ ಅಪೆ ಅದ ಸೈತ್ ಬೋತಿನ ಉಲಾಯ್ ಕುಳ್ದು ಸೈರ ಹಿಡ್ಪುಜ ವಿಜಯ್ ವತ್ತನ ವಿಜಯ್ ಕುಳ್ದು ಸೈರ ಹಿಡ್ಪುಜ ಮೇರೇನು ಮೂಲ ನಾಟದನ ನನ್ನ ಇಂಚನೆ ಕೊನೋದು ನೀರಾಟ್ಟಾಡು ವಿಸರ್ಜನೆ ಅನ್ಪುಗ ಈ ಕಾಪುನಿ ಐಕತ್ತ ಅವು ಸೈಯಡು ಹಾ. ನೇ ಯಾನೊಂಜಿ ಬಡ ರಡ್ಡು ಉನೋಡು ಪಂಡದು ಸೆಟ್ರನ ಅಂಗಡಿದು ಕೊಜಪ್ಪು ಕಂತಿದಿತ್ತೆತ್ತ ಐನೋಳ್ರ ಪದರು ಜನಂಚಿನ ಮಾರ್ಲಿಯ ನಿನ್ನ ಕೋಚಪ್ಪು ಎಂಕದಾಯ ಪುಣ್ಯಾತ್ಮ ಇಂದ ಯಾನ್ ಕಾರು ಪೋಲೆ ಉಂಡು ಪಂಡದು ಇಂದ ಎಣ್ಣೆ ಪೂಜೆ ಒಂದು ಲೆವ ದೇ ಅವು ಎಣ್ಣೆನಾ ಅವು ಎಣ್ಣೆನೆ ಎಣ್ಣೆ ಯಾನು ಉನಿಯರ ಕಂತಿದ್ದ ಕೊಜಪ್ಪತ್ತಿ ಓ ರಾಮ ರಾಮ ಇರ್ನ ಕಣ್ಣಗ ಆಟಿದ ತೆಡ್ಲಾಕ್ಯಾರ ಇರ್ನ ಕಣ್ಣಗ ಇತೆ ನಿನ್ನ ಒಣಸಾಂಡ ಬಲ್ಲೆ ಇಜ್ಜಿ ಆತಿ ಜಾತ ಆತಿ ಏವೇರು ಮಲ್ಲಾರಿಯ ಒಂದು ರಾತಿ ಜಾತ ಇಂದ ಪೋಗುನು ಅಯ್ಯನಿರ ತಿಗಲೆಗ ಮೈಪ್ಲಿ ಈಗ ಲೆಕ್ಕದ ಮೈ ಪೋಡಿಯ ಕಾಸು ಕೊಡ್ತಿದ್ದಾನು ಪಕ್ಕಡಿ ಜಾನು ಯಬಾ ಎಂಚಿನೊಂಜಿ ಕುರ್ತೆಲ್ ಪರಬು ಮಾರೆ ಇರೇ ಪೆಟ್ಗಾಮಿ ಪಕ್ಕಡಿಚಿಲ್ಲ ಮರಲೆಲ್ಲ ಕಾಂತು ನೆರು ಈ ನೆರೋಡಿ ಡಾರ್ಮಿ ಇತ್ತೆ ನಿನ್ನನು ಪುಡಿಯಾನಿ ಜನ ಅವೇ ಇರ್ನ ನುಪ್ಪುಡಿ ಯಾನಿಪ್ಪುನ ಹೆಂಗೆ ಎತ್ತ ಇರ್ತಿದ್ದಾರೆ ಹೆಂಗೆ ಎತ್ತ ಇರ್ತಿದ್ದಾರೆ ಮಂಡ ಸಮಯ ಜನ ಇರಬಾಳೆ ನೆರು ಈ ಪ್ರಾಯದ ಪೊರ್ತುಡು ನೆರು
ದೇಪಂಡ ನಿನ್ನ ಒಂಜಿ ಆ ಪೊರ್ತುಡು ಒರ್ಮ ತಿಂಗಳು ಬಂಜಿಡು ತುಂಬುದು ಬಂಗಡ ಸಾಂಕೇತ ಇಂಕ್ ನೇರೋಡಿ ಯಾನು ಅನಿ ಒರ್ಮ ತಿಂಗಳು ಬಂಜಿಡು ತುಂಬುದು ಬಂಗಡು ಸಾಂಕದೆತ್ತಾನು ಈರು ಒರಂಬ ತಿಂಗಳು ಒಂಜಿ ಗಿಂಟಲ್ಲ ಒಂದು ಅರಿತ ಗೋಣಿಂದಿ ಒಂದಿನಿ ಬಂಜಿಡೀರು ಬಂಗ ಬೈದಿನಿ ಯಾನಿ ಬಂಗ ಬೈದಿನಿ ಯಾನು ಆ ಉಲೈ ಮುಡುಂತಿರಿ ಕಟ್ಟಿಂಚ ಕುಳ್ಳೊಚ್ಚ ಒಂಜಿ ಒಂಜಿ ಬಲ್ಪು ದುಃಖ ಬಂಡ ಒಂಜಿ ಕರೆಂಟ್ ಉಂಡೆ ಒಂಜಿ ಮೀಕ ಬಂಡ ನೀರುಂಡೆ ಅವು ಬಿಡ್ಲಿ ಒಂಜಿ ಇನ್ನೂ ಮತ್ತೆ ದೆಕ್ಕ ಬಂಡ ಒಂಜಿ ಪಾಟಂಡ ತಾಲೆಚ್ಚಿ ಬಂಗ ಬೈದಿನಿ ಯಾನಪ್ಪ ಅಯ್ಯೋ ರಾಮ ರಾಮ ಎನ್ನಮಾಕೆ ಒಂಜಿ ಎತ್ತು ನೆರ್ಪೆಂಕ್ ಎನ್ನ ಬಂಗನಕ್ಕೆ ಎನ್ನ ಕ್ಲಿಯರ್ ಇಲ್ಲ ಇಜ್ಜರಪ್ಪ ಎರ್ಲಜ್ಜರು ಅವೇ ಬೆಲ್ಲಾಂಡು ಏರ್ ಬನ್ನಿ ಇಚ್ಚಿಂದು ಎನ್ನ ಬಂಗನಕ್ಕೆ ಅಂದ್ರೆ ಜನ ಒಳ್ಳೆರ ಬತ್ತೇರು ಬತ್ತೇರು ಆ ಉಂತಿಂದಾಯೇ ಆ ಪೋಸ್ಟ್ಮ್ಯಾನ್ ಬತ್ತಿನ ಅತ್ತಿಯ ಬೊಗೇರು ಅವ ಪೋಯಿನ ಪುನಃ ಪಿರವಾರನುಂಡವ ಏನೊಂಜಿ ಕೊಣ ಪುಜೇರ ದೇವೇರು ಅಯ್ಯನ ನಮೆ ಓ ರೈಫಲ್ ನಾನೇ ಬಲಿವಾರ ಪುನಿ ಕಾಲೇಜ್ ಇಜ್ಜಮೆ ಕಾಲೇಜಿನ ಮಸ್ತ್ ಬೋರಿಲ್ಗೆ ಬೋರಿಲ್ ಆಯ್ ಮಂಡಿ ಯಾ ಬನ್ನಿ ಅನ್ನಮೆ ಕಾಲೇಜ್ ಬೋರ್ ಅತ್ತೆ ಬೊಕ ಯಾನು ಬನ್ನಿ ಬೋರ್ ಇಲ್ಲತ್ತು ಬೊಕ ಕಾಲೇಜ್ ಬೋರ್ ಆಗ್ಬಿಡು ಬನ್ನಿ ಅನೆ ಅಂಚಾನ ಒಂಜಿ ಜಕ್ಕೆನೆ ಇರ್ನ ಕುಟುಂಬದ ಬತ್ತಿ ನಮಸ್ಕಾರ ಏರಿಗೆ ನಮಸ್ಕಾರ ಬೊಕ ಇಟೆ ಓಡೆ ಮೆನ್ನ ಮುಸುಂಟಿ ಪುಣಿ ಮೂಲತ ಅಂಚ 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 ಎಂಕ್ಲ ಪ್ರೋ ಕಬಡ್ಡಿ ಮೇ ಅರ್ನ ಕಮಿಟಿ ಬೊಕ ಅರ್ನ ಕಮಿಟಿ ಅಂಚನೆ ಅವಸ್ಥೆ ಏನಿಲ್ಲ ದಾಲ ಪನ್ಲೆ ಇರ್ನ ಅಪ್ಪೆನಾತಿ ಎಡ್ಡೆ ಪೊಂಜವು ಇಡೀ ಕುಡ್ಲಾಟ್ ನಾಟದಿ ಅವೆಂಕ ಕೋರಿದೆಟ್ಟೆ ಗೊತ್ತಾಡು ಮೇ ಅವು ಕೋರಿದೆಟ್ಟೆ ಗೊತ್ತಾಡು ದಾಲೆಜ್ಜಿ ಮೇ ಎಂಕ್ಲೆ ಕಜಿಪು ಕೋರಿ ಕಟ್ಟದ ಅಂತ ಎಲ್ಲಿಗಟ್ಟು ಉಂಡದೆ ಬೋಡಿಯೋ ಏರಂದು ವಾಸು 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 ದೇವೇರು ಬತ್ತಿಲೇಕ ಬತ್ತ ಮಗ ಏರು ದೇವೇರು ಸೀತಕ್ಕ ಹಿರಿಯಕ್ಕಲು ಒಂಜಿ ದೇವೇರು ಇತ್ತಿಲೇಕ ಅಣ್ಣ ಇದೇ ಮೇರು ಒಂಜಿರಿ ಯಾರು ಕೊಂಚ ಆಶೀರ್ವಾದ ಸೀತಕ್ಕ ಆವಡ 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 ಒಂಜಿ ನಿಮಿಷ ಈ ದಾದ ಪುಂಬೆ ಆತಾಯನ ಫಿರೌದ ಮಂಡೆ ದೊರಿಂಡ ಅವು ಮಂಡೆನ ಬೊಕ ಅವು ಕಂಡೆತ್ತ ಎಂಚಿನ ನಿಗಲ್ನ ಅವು ಕುಸಾಲಿ ಈ ಆಶೀರ್ವಾದ ಅನ್ಲಿ ಆವಡ್ ಮಗ ನಿನ್ನ ಮಾತಾ ಪಡೆದಿ ಚೋಕ್ಲೆಗ ಆ ದೇವಿ ರೆಡ್ಡಿ ಆಡ್ಬಿಡ್ತಾ ಇದ್ದಾರೆ ಮಾತ ಉಲ್ತಿ ಎಂಕು ಒಂಜಿ ಮಾಡದತಿ ಆ ಎಂಕು ಒಂಜಿ ಮಾಡದಿ ಪೋಸ್ಟ್ ಮ್ಯಾನ್ ಅತ್ತ ಅಂದು ಉರಿಡಿಕ ತಿರುಕು ಜನ ತಿರುಕುವೆ. ಓಲು ಮಾತ ಬೇಲಿ ಆಯ್ಪನ್ ಏರೆ ಗೊತ್ತು ನಾ ಬತ್ತಾತ ಒಂದು ತೆಪ್ಪು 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 ಒತ್ತುಗ ಬಾದೇನು ಎಬ್ಬೆಟ್ಟು ಎಕ್ ಈ ತಿಂಗಳ ಕಾಸು ಬೈಜಿ ಈ ತಿಂಗಳ ಕಾಸು ಬೈಜಿ ಇರ್ನ ಆಧಾರ್ ಕಾರ್ಡ್ ಜೆರಾಕ್ಸ್ ಬದನ್ನು ಆಫೀಸ್ಗೆ ಬಲ್ಲ ಬಂದು ಬಾರಿ ಬತ್ತೀನಿ ನಾನು ಆ ಇನ್ಯಾ ಪಣ್ಪುಣ್ಯ ಈ ತಿಂಗಳ ಕಾಸು ಬೈಜಿಗೆ ಇನ್ನೇ ಇರ್ನ ಪುನತ್ತ ಪಟವ ತಂದು ಆಫೀಸ್ಗೆ ಬೋಡಿಗೆ ಆಯನ ಪುಣತ್ತತ್ತಿ ಪುಣತ್ತಂದೇರು ಬನ್ನಿ ಅವ ಆಧಾರ ಕಾರ್ಡ್ ನಿಕ್ಲ ಪಟ ಮಾತ ಪುನತ ಲೆಕ್ಕನೆತ್ತ ಅದು ಆಧಾರ್ ಕಾರ್ಡ್ ಎಂಕಲ್ ನಂದತ್ತು ಬೊಕ? ಇರ್ನಲ್ಲ ಕೊಟ್ಟ ಪುಣತ್ತೆ ಎಂಜ ಇತ್ತ ಬೈಜ ಬೈಜಿ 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 ಕಾಸು ಬೈಜ ಕಾಸು ಬೈಜಿ ಬಕ ಈ ಎಂಜ ಸಾಗು ಬೈದಿನ ಯಾರು ಬಂದು ಬಾರಿ ಬತ್ತೀನಿ ಎಂಜ ಬಂದು ಕಲ್ವತ್ತೀನಿ ಒಂಜೊಂಜಿಲ್ಲಡಿ ಫಂಡ್ ಪೋಪುಂಡ ನಿಕ್ಕ ಪುರ್ಸೋತ ಯಾವ್ಯ ಅದಕ್ಕೆ ಬೊಕ ಬೇಲಿ ಲೈ ಫಂಡೆ ಕುಳ್ಳ ಕುಲ್ಲೇನಾ ಫಂಡ್ ತು ಬೇರ್ನಿ ನಾ ಪುಣ್ಯಾತ್ಮ ಬತ್ತಾತ ಎಂತು ಪನ್ಯರೆ ಎಂದು ಬತ್ತಿ ಬಚ್ಚಿದೆ ಮಗ ಬಚ್ಚಿದೆ ಬಲಕುಳ್ ಮಗ ಎಲ್ಲರಿಗೂ ಬಾರಂಡು ಬೈರಲ್ಲಿ ಫೋನ್ ನಾಜನು ಬೈರಲ್ಲಿ ಖಾಲಿ ಬತ್ತದೊಂಜಿ ಸೀದಾ ಬೋಪನತ್ತೆ ಬಾಜಲ್ ಮಾತಾ ಬರೋದು ಬಚ್ಚದ ಬಾಂಬೆ ಕುಲೋದು ಬರ್ಮೆ ಒಂಜಿ ಕೂರ್ದಾಗ ಗಜಿಪು ಮಲ್ತದೆ ಬಾರ್ಲಾಯ್ಕ ಉಂಡುದು ಬಿಡ ಬಾಜಲ್ ಬರೋ ಗಜಿಪು ಬಯ್ಯರದಿತ್ತ ಚಂದ ಬಣ್ಣ ಇರ್ನ ಅಪ್ಪೆನಾತಿ ಎಡ್ಡೆ ಪೊಂಜು ತಿಕ್ಕಂದಿ ಆನಂದ್ ಬರ ಇನ್ನು ಸುರುಪು ಅಂಜ ಉಪ್ಪು ಉಪ್ಪು ಮಾಡ್ದಾರ ಅನ್ನಿ ಐಕ್ ಬೇಗರ್ ಉಂಡು ಮೈಟು ಬರ್ರೆ నువ్వు మీ వాసోతే వాసాసు ఎంచెత్తే బాలెంచెత్తి ఎంచెత్తి దుమ్ము పని కప్పే పని కప్పితే గొంకురు కప్పే ಕುಸಾಲ ಮಗ ಬಾರ್ಲಾಯ್ಕುಳ್ಳ ದುಮ್ಗೆ ಸಪ್ಪುರ ಐತೆ ಅಂದಂದು ಮುರಣಿ ಒಳ ಒಂಜಿ ಒಂದು ಕಾರ್ಯಕ್ರಮದ ಒಳ್ತು ಯಾರು ಪೂಜೆ ದಲ್ಪ ಅವು ಮುರಾಣಿ ಭೂತದವರು ಭೂತದಲ್ಪ ಅಂಬಿ ಕೋರಿ ಬಳಸದಿ ನಿಮ್ಮಿ ಆಯೇ ಒಂಜಿ 10 ಜನ ಇತ್ತಲ್ಲ ಅಂಜಿ ಅಬ್ಬರ ತೋಜದ ಒಂಜಿ ದೂರ ಅಡಿತನ ಲೆತ್ತು ಬಾತಿರ್ವಿ ಈಗ ಕೆಲವರ ಇಂಕ್ಲ ಲೆತ್ತು ಬಾತಿ ಅಂಜ ಈ ಅಲ್ಪ ಭೂತದಲ್ಪ ತು ಎಂಚ ಸೂಪ ಒಂಜಿ ಆ ಕೆಂಪುದ ಒಂಜಿ ಅಂಗಿ ವಾರ್ದು ಬಾರಿ ಲಾಯ್ಕದ ಜನಿತ್ತ అని కోరి మత బలసుంది తిని కోరి ఓళ్ళ బూరగడిలి ఆనేత బలసుని అంది మురని పూతదల్ప కోరి బలసునగా నిన్న కైక్కుదానే తెడ్లా కరితనే కుల్లు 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 అని నిన్న కైక్కుదానే చమ్మడి బుర్తి కుల్య అని ముజికాస నిన్న ముసుండ దర్ప గుల్య సాయిత్తినవులు సైత్ ಬೇರೆ
ಬೇಕು ನೆರಡನೆ ತಿಕ್ಕೂಜ ಕುಳ್ಳು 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 ಮುಜಿ ಕಾಸ್ತ ನಿನ್ನ ಮುಸ್ಲುಂಟು ನಿಜ ಗೋಡೆ ಹಾಕೊಂಡು ಅದೇ ಕುಳ್ಳಿಯ ನಾಯಿ ಹುಚ್ಚ ನನ್ನ ಮೀನು ಕುಡೈ ಕುಟುಂಬಿಯನ ನಿನ್ನ ಎಂಚ ಕನ್ನಡ ಆ ಸೋಕದ ಪೊಣ್ಣಲ್ನ ಎದುರು ಎಂಚಿನ ಕನ್ನಡ ನಿನ್ನ ಎರಡು ತುಂಡು ಸಾಕ ಇನ್ನೊಂದು ಬೇಕಾತ ಅದ ಲಕ್ಕೆನ ಜಾಗ್ರತೆ ನಾಯಿ ಹುಚ್ಚೆ ಪೆರ್ಗುಡೆ ಪೆರ್ಮಾರಿ ಚಂದಪ್ಪ నీకు బేలండి భయ్యముట్టదాల బేలెజ్ నీకు బేలెజ్ నేను కొన్నది ఆ సుదేక దక్కియా అల్లయ్య కుట మహారాజా లెక్క కుల్తే లక్కియ పళ్ళ నాన్న ఓలాండవ ವಾಸು ವಾಸು ಎನ್ನ ಅಮ್ಮಂಜಿ ಏತಿ ಎಡ್ಡೆಂಬೆ ವಾಸು ನಮ್ಮೆ ವಾಸು ನನ್ನ ಒಲ್ಲ ಕೋರಿ ಬಲಸೋನಂಬೆ ನನ್ನ ಒಲ್ಲ ಕೋರಿ ಬಲಸೋನ ಅಂದು ಬಲಸ್ವೆ ಓಲು ನಿಕಲ್ ಇಲ್ಲಲೆ ಯಾಪಮೆ ಮರಬುಡು ಉಲೈಲೆ ಪುನಾನಿ ಓಕೆ ಸೊ ಬಂಗಾರ್ ಬಂಟ್ವಾಳ್ ಸೊ ಮೊಕಲ ಪರ್ಫಾರ್ಮೆನ್ಸ್ ನಮ್ಮ ತೂದು ಬತ್ತ ಸೊ ಬಂಗಾರ್ ಬಂಟ್ವಾಳ್ ಈ ಆಡಿಷನ್ ರೌಂಡ್ ಎಂಚ ಪರ್ಫಾರ್ಮೆನ್ಸ್ ಮಲ್ತೇರ ಅಂದ್ರೆ ನಮ್ಮ ಜಡ್ಜಸ್ ನಗಡ ಕೇಂದ್ಗ ಸೊ ಐರ್ದು ಸರ್ ಕನ್ಫರ್ಮ್ದು ಮೆಗಾ ಆಡಿಷನ್ ಮುಟ ಬೈದಿನ ಅಂಚಿನ ಟೀಮ್ ಲಾಸ್ಟ್ CPL ಸೀಸನ್ 1 ಸೊ ಈತ CPL ಸೀಸನ್ 2 ಆಡಿಷನ್ ಕೊಡ್ತೇವೆ ಸೊ ಸವ್ಯರಾಜ್ ಕಲ್ಲಡ್ಕ ಈತ ಟೀಮ್ ಕ್ಯಾಪ್ಟನ್ ಲಾಸ್ಟ್ ಟೈಮ್ ಲಾರಿತ್ತೇವೆ ಸೊ ಅದಕ್ಕೋಸ್ಕರ ಅಕಲ ಟೀಮ್ ದ ಪರ್ಫಾರ್ಮೆನ್ಸ್ ಎಂಚಾಂಡ್ ಸರ್ ಇತ್ತೆ ನಾನು ಮೂಜಿ ಟೀಮ್ ಒಂದು ಮಾತ್ರ ಅನ್ಪುನತ್ತೆ ಬಟ್ ಈ ಟೀಮ್ ಎಂಚನ ಉಂಡತೆ ಪ್ರೊಫೆಷನಲ್ ಒಂಜಿ ಟೀಮ್ ಲೆಕ್ಕ ತೋಜುಂ ಆರ್ಟಿಸ್ಟ್ನ ಕ್ಲೌಡ್ ಆಕುಲೆತನ ಸ್ಕ್ರಿಪ್ಟ್ ಆವಡ್ ಮತ್ತೆ ಆ ಲೆವೆಲ್ ಡುಲ್ಲಿರ್ ಬಕ ರಜ್ಜಿ ಪಾರ್ದಿರ ಬಹುಶಃ ಟೀಮ್ ಲೀಡರ್ ಆರೇನ ಅಂತ ಸವ್ಯ ಸಚ್ಚಿ ಸವ್ಯರಾಜ್ ಆರೆ ಆದ ಬಹುಶಃ ಒವೇ ಕ್ಯಾರೆಕ್ಟರ್ ಮನ್ಪೆರ ಸಾಧ್ಯತೆ ಪುರಂಚನ ಒಂಜಿ ಕಲಾವಿದೆ ಆ ಕ್ಯಾರೆಕ್ಟರ್ ಒಂದು ಅಜ್ಜನ ಕ್ಯಾರೆಕ್ಟರ್ ಮನ್ಪುನನೆ ಗೊತ್ತಾಪ ಬಕ ಮಾತ ಆರ್ಟಿಸ್ಟ್ನಕ್ಲ ಒವೇ ಒಂಜಿ ಕ್ಯಾರೆಕ್ಟರ್ ಕೊಂಡಲ್ಲ ಎಡ್ಡೆ ಪರ್ಫಾರ್ಮೆನ್ಸ್ ಮನ್ಪುನಂಚಿನ ಅರ್ಹತೆ ಬುಕ್ಲಿಗೆ ಉಂಡು ತೋಜುನು ಈ ಮೂಜಿ ಟೀಮ್ ಕಂಪೇರ್ ಮನ್ಪುನಾಗಲ್ಲ ಬಹುಶಃ ಇತ್ತನ ಮೂಜಿ ಟೀಮ್ ಒಂದು ಎಡ್ಡೆ ಪರ್ಫಾರ್ಮೆನ್ಸ್ ಆತಿನ ಟೀಮ್ ಒಂದು ಎಂಕೊಂದು ತೋಜೊಂದುಂಡು ನಲ್ಲ ಎಡ್ಡೆ ಸ್ಕ್ರಿಪ್ಟ್ ಮೊಕ್ಲಿ ಮಲ್ಪೇರೆ ಸಾಧ್ಯತೆ ಉಂಡು ಬಟ್ ಈತಡ ಬೈದಿನ ಮನ್ಪುನ ಹಿಡಿದು ಒಂದು ಹೊಸತ್ ನಮ್ಮನೆ ಮಂತಂದಾಂಡ ಈ ಟೀಮ್ಗೆ ಮೊಕ್ಕ ನೆಟ್ಟುಪುನ ಆರ್ಟಿಸ್ಟ್ ನಕ್ಲಿಗೆ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರ ಸಾಧ್ಯತೆ ಓಕೆ ಥ್ಯಾಂಕ್ ಯು ಸರ್ ಸೊ ಬಂಗಾರ್ ಬಂಟ್ವಾಳದ ಬಗ್ಗೆ ಶಶಿರಾಜ್ ರಾವ್ ಸರ್ ಈ ಮೂಜಿ ಟೀಮ್ ಕಂಪೇರ್ ಮಾಡ್ತಾನೆ ದಿಸ್ ಟೀಮ್ ವಾಸ್ ವೆರಿ ಗುಡ್ ಮೂಜ್ ಜನಲ ನಾಟಕದ ಹಿನ್ನೆರಡು ಬತ್ತಿ ಲೆಕ್ಕ ತೋಜು ನೆಂಕ್ ಈ ಪ್ರೊಫೆಷನಲ್ ಟಚ್ ಉಂಡು ಸ್ಟೇಜ್ ಸೆನ್ಸ್ ಉಂಡು ಪಂಚ್ ಎಂಚ ಕೊರಡು ಗೊತ್ತುಂಡು ಪೊರ್ಲು ಆಕ್ಟಿಂಗ್ ಲ ಮಲ್ತೇರಿ ಪೊರ್ಲು ಪಂಚಿಲ ಕೊರಿಯರು ಐ ಥಿಂಕ್ ದಿಸ್ ಶುಡ್ ಗೋ ಟು ದ ನೆಕ್ಸ್ಟ್ ಲೆವೆಲ್ ಓಕೆ ಸೊ ವೆಲ್ ನಮ್ಮ ಕಮೆಂಟ್ಸ್ ದೊಟ್ಟಿಗೆ ರಿಸಲ್ಟ್ ಲ ಕೊರ್ಲಕೊಂಡು ನಮ್ಮ ಜಡ್ಜಸ್ ಒಂಜೇ ಪಾತೆರಡು ಹಾವು ಇಂಚ ಇಂಚ ಅಂತ ದಾದ ಬಂಡ ಮೂಜಿ ಟೀಮ್ ತಲ ತೂನಾಗ ನಮಕ ತೂನನೆ ಗೊತ್ತಾಪ ಆಬ್ವಿಯಸ್ ಗೊತ್ತಾಪ ಆಬ್ವಿಯಸ್ಲಿ ಗೊತ್ತಾಪ ಓಕೆ ಆಡಲ್ಲ ಒಂಜಿ ವೀಕ್ಷಕರನ ದೃಷ್ಟಿಡಿ ನಮಗೆ ಪನ್ಪುನಂಚಿನ ಒಂಜಿ ಕ್ರಮ ಸೊ ಐಕೋಸ್ಕರ ಇಂಚಿನ ಎನ್ನ ಬೇಲೆಗೆ ಒಂಜಿ ದಾಲೇಜ್ ಸರ್ ಎಂಕೊಂದು ದಾಲ ತಿಕ್ಕೊಡೋದು ಸರ್ ಐಕೋಸ್ಕರ ಓಕೆ ಜಾಸ್ತಿ ಆತನಿಗೆ ಸರ್ ಪನ್ಪೇರು ಸರ್ ದಾಲ ತೋಜುಜಿ ಜಾಸ್ತಿ ಆತನ ಪಂಡ ಪಿಕ್ಚರ್ ಮತ್ತೆ ತಾರ ಕನ್ನಡ ಪಿಕ್ಚರ್ ಲೆವೆಲ್ ನಮ್ಮ ರಾಜೇಶ್ ತುಳು ಪಿಕ್ಚರ್ ಇರುದಲ್ಲ ಕನ್ನಡ ಪಿಕ್ಚರ್ ಮತ್ತಂತೆ ಜಾಸ್ತಿ ಜಾಸ್ತಿ ಅರಿಗಿತ್ತೆ ತಿಕ್ಕೊಂದುಂಡು ಬೆಂಗಳೂರು ಜಾಸ್ತಿ ಇಪ್ಪೇರಿ ಮೈಸೂರು ಜಾಸ್ತಿ ಇಪ್ಪೇರಿ ಫ್ಲೈಟ್ ಇಡ್ಬೋದು ಬರ್ಪೇರಿ ನಾನು ಚೆನ್ನೈ ಪೋಯರ್ಲ ಯಾರು ಸರ್ ಕೇರಳ ಗೊಂಜಿ ಕಡಪುರ್ಲಿ ಸರ್ ಇತ್ತು ಸದ್ಯ ಬೋಚೀರಿ ಸರ್ ಓಕೆ ರಾಜಶ್ರೀ ಕುಡ್ಲ ಅಂಚನೆ ಕಲಾಮಾತ ಕಲಾವಿದರ್ ಬೊಕ ಬಂಗಾರ್ ಬಂಟ್ವಾಳ ಸೊ ಮೂಜಿ ಟೀಮ್ನ ನಡುಟು ಒಂಜಿ ಟೀಮ್ ನಿಕುಲ್ ಸೆಲೆಕ್ಟ್ ಮಲ್ಪುನುಂದಾಂಡ ಅವು ಅಬ್ವಿಯಸ್ ನಿಕುಲ್ ಪಂಡರ್ ಸೊ ನಿಕಲ್ನ ಬಾಯ್ಡೆ ಒಂಜಿ ಪಂಡ ಬಾರಿ ಎಡ್ಡೆ ಎತ್ತನ್ ಮೂಜಿ ಟೀಮ್ ಇಡು ರಾಜಶ್ರೀ ಕುಡ್ಲ ಕಲಾಮಾತ ಬಂಗಾರ್ ಬಂಟ್ವಾಳ ಬಂಗಾರ್ ಬಂಟ್ವಾಳ್ ಎನ್ನೊಂಜಿ ದತ್ತಕಾರ ಗುಳ್ಳೆನಿಟ್ಟು ದಾಲ ಬಯ್ಯ ಅಂಚ ಕುಲೂನು ಪೂಜೆಗೆ ಬಂದದ್ದು ವಿಜಯವಾದಿನವ ಓ ಇತ್ತೆ ದತ್ತಗಾರಕ್ಕೆ ಇದೇ ದೊಡ್ಡ ಅಬಕ ಇರಗೆ ಪ್ರಾಯ ಅಂಡತಿ ಅಂಜ ಅಜಿಪ ಎಲ್ಪ ಮುಟ್ಟ ಪ್ರಾಯ ಅಂಡ್ ಅವ ಅಂಚೆನೆ ಎಂಚ ಪಂಡ ಮಗ ಇರುಗುಂಜ ಅಜಿಪ ಎಲ್ಪ ಮುಟ್ಟ ಪ್ರಾಯ ಅಂಡತಿ ಅಂಚೆನೆಂದು ಅಪನೆನ ಬಲತ್ತಕಾರ ದಾನೆ ಬುಳ್ಳೆವುಜಿ ಪಂಡ ಐಕಲ ಮುಟ ಮುಟ ಏನ್ ಪಾತಿಜ ಓಕೆ ವಂಡರ್ಫುಲ್ ಅಂಚನ ರಾಜಶ್ರೀ ಕುಡ್ಲ ಬೊಕ ಕಲಾಮಾತ ಕಲಾವಿದರು ದಾದಾನ್ ಪರ್ಸ ಅಕ್ಲೆಗೆ ಹೊಸ ಜವನಿರ್ ನಕ್ಲಕ್ಲು ನನ್ನ ಭವಿಷ್ಯ ಉಂಡೆಡ್ಡೆ ನಲ್ಲಾತ್ ತಯಾರಾದ CPL ಸೀಸನ್ ಮೂಜೆಕ್ ಬರಡು ಬಂದ್ನ ಎನ್ನು ಜಾಸ್ತಿ ಎಂಗ್ ತೋಜುನ ಆ ಸುರೂತ ಟೀಮ್ ಉಂಡತೆ ಅಂದ್ ಸರ್ ರಾಜಶ್ರೀ ಕುಡ್ಲ ಆಕ್ಲಿ ಕೊಂಚ ಅವಕಾಶ ಕೊರಲಿ ಅಂತ ತೋಜುನ ಎಂಗ್ ಪಂಡ ಕುಡರ ರೀ ಆಡಿಷನ್ ಓಕೆ ಮತ್ತೆ ಬಹುಶಃ ನಿಕುಲ್ ಸರ್ ನಿಕುಲ್ ಎಂಚ ಪಂಡ ಎಂಗ್ ಆಕ್ಲಿ ಕೊಂಚ ಅವಕಾಶ ಕೊರಲಿ ಅಂತ ತೋಜುನ ರಾಜಶ್ರೀ ಕುಡ್ಲ ಸರ್ ನೆಕ್ಸ್ಟ್ ಪಂಡ ಎಂಕುಲ ಆಂತರಿಕ ಚರ್ಚೆದ ಬಂತು
ಈ ಮೂಜಿ ಟೀಮ್ ಲೆವೆಲ್ ತೂಂಡ ಬಂಗಾರ ಬಂಟ್ವಾಳ ಮಿತ್ತುಂಡು ನೆಕ್ಸ್ಟ್ ರಾಜಶ್ರೀ ಉಂಡು ಸೊ ರಾಜಶ್ರೀ ಬಂಗಾರ ಬಂಟ್ವಾಳದಲ್ಲ ಡಿಫರೆನ್ಸ್ ಚೂರೇ ತಿನ್ನಿಡ್ದವ್ರ ಅಕ್ಲೆ ಒಂಜಿ ಅವಕಾಶ ಕೊರ್ಕಾನ ಬಂಟ್ಕೊಂಚ ಅಭಿಪ್ರಾಯ. ಓಕೆ, ಲೆಟ್ ಅಸ್ ಸಿ. ಓಕೆ, ಸೊ ಅಂಚನ ನಮ್ಮ ಫೈನಲ್ ಡಿಸಿಷನ್ ಬೈದ ನಮ್ಮೊಟ್ಟಿಗೆ ಬಂಗಾರ ಬಂಟ್ವಾಳ ಸಿಲೆಕ್ಟ್ ಆತನು. ಸೊ ಅಕುಲ್ ಡೈರೆಕ್ಟ್ಲಿ ಪ್ರೀಮಿಯರ್ ಪೋನಲ್ಲರ ಪ್ರೀಮಿಯರ್ ಗೊಬ್ಬುವೇರು ಔಟ್ ಆಫ್ 12 ಟೀಮ್ಸ್ ಒಂಜಿ ಟೀಮ್ ಮಕ್ಕಳು ಆದುಪ್ಪೇರು. ಸೊ ಅಂಚನೆ ರಾಜಶ್ರೀ ಕುಡ್ಲ ಪನ್ಪನ ಒಂಜಿ ಟೀಮ್ಗೆ ರೀ ಆಡಿಷನ್ಗೆ ಜಡ್ಜಸ್ ಕೇಂದೇರು. ಸೊ ಆರ್ಟಿಸ್ಟ್ನಗಳ ಕ್ಯಾಲಿಬರ್ಗೋಸ್ಕರ ಒಂಜಿ ಪ್ಲಸ್ ಪಾಯಿಂಟ್ಗೋಸ್ಕರ ಅಕುಲ್ ಲಂಚ ಮಲ್ದೇರು. ಸೊ ನನ್ನ ನೆಕ್ಸ್ಟ್ ರಾಜಶ್ರೀ ಕುಡ್ಲ ಒಳ್ಳೆ ಎಡ್ಡೆ ಪರ್ಫಾರ್ಮೆನ್ಸ್ ರೀ ಆಡಿಷನ್ ಮಿನಿ ಕೊರ್ನುನ್ ದಾಂಡ ಸೊ ಪ್ರೀಮಿಯರ್ ಗೊಬ್ಬು ನಂಚಿನ ಒಂಜಿ ಚಾನ್ಸ್ ಉಂಡು. ಸೊ ಎನಿವೇಸ್ ಮೂಜಿ ಟೀಮ್ ದ ಪರ್ಫಾರ್ಮೆನ್ಸ್ ತುಯಾರು ಒಂಜಿ ಆತ ತೆಲ್ತಾರು ಆ್ಯಂಡ್ ಒಂಜಿ ಟೀಮ್ ಸಿಲೆಕ್ಟ್ ಆತನು. ಸೊ ಒಂದುವೇ ಈ ಪೊರ್ತದ ವಿಶೇಷ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ನನ್ನ ನೆಕ್ಸ್ಟ್ ಎಪಿಸೋಡ್ ಜಡ್ಜ್ಮೆಂಟ್ ರೌಂಡ್ ನನ್ನ ದುಂಬುದ ಟೀಮು ಐಟಿ ಏರ್ ಪ್ರೀಮಿಯರ್ ಪೋಪೇರ್ ಅಂತ ನಮಗೆ ಗೊತ್ತಾಪುಂಡು. ಸೊ ಎನಿವೇಸ್ ಸರ್ ನಮ್ಮ ಮುಗಿಪು ಗತಿ ಎಪಿಸೋಡ್. ಥ್ಯಾಂಕ್ ಯು ಸೋ ಮಚ್ ರಾಮ್ ಸರ್, ಥ್ಯಾಂಕ್ ಯು ಸೋ ಮಚ್ ಅಕ್ಷಿರಾಜ್ ಪನೊಂದು, ಥ್ಯಾಂಕ್ ಯು ಸೋ ಮಚ್ ಪ್ರೀತಿಯ ವೀಕ್ಷಕರು ಈ ಕಾರ್ಯಕ್ರಮ ತುಗಿನಕ್ಕೆ ಪನೊಂದು. ಫೈನಲಿ ದಿಸ್ ಇಸ್ ವಿಜಯ್ ಪೆನೆಟ್ ಸೈನಿಂಗ್ ಆಫ್ ಫ್ರಮ್ ದಿಸ್ ಪ್ರೋಗ್ರಾಮ್. Until then, bye bye, take care and stay tuned to Comedy Premier League Season 2.